ಕೊರಗತನಿಯ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ ಪಟ್ನಗರ ತೊಕ್ಕೊಟ್ಟು ಇಂದಿತ ನಿರೆಡು ಟ್ರಸ್ಟ್ದ ಉದ್ದೇಶವನ್ನು ಪರಿಪಾಲನೆ ಮಲ್ತೊಂದು ಕೊರಡು ಪನ್ಪಿನಂಚಿನ ಉದ್ದೇಶವನ್ನು ಒಂದು ಎಂಕಲ ಬೈಲಡೆ ಇತ್ತಿಲಕನೆ ಟ್ರಸ್ಟ್ ಮಲ್ಪನಗ ಬಯಲಡೆಂಚಿನ ಕೇಂದ್ರ ಎಂಕಲ ಫಸ್ಟ್ಗೆ ಸಾಮಾಜಿಕವಾದ ನಮ್ಮ ಆರ್ಥಿಕವಾದ ಏರು ನಮ್ಮ ಕಷ್ಟಡುಳ್ಳರ ಅಕಲ ಕೈದೇರ್ತು ಎಪ್ಪಡು ಪನ್ಪಿನಂಚಿನ ಸಂಕಲ್ಪ ದೀನಂಚಿನ ಎಂಕಲ ಟ್ರಸ್ಟ್ದ ಮೂಲ ಉದ್ದೇಶವನ್ನು ದೀವೊಂದು ಸುರೂತ ಸರ್ತಿಗೆ ಒಂಜಿ ಎಡ್ಡೆ ಒಂಜಿ ಕೆಲಸವನ್ನು ಮಲ್ಪನಂಚಿನ ಕಾರ್ಯಗುಜ ಈ ಕಾರ್ಯಗುಜ ಎತ್ತಿನಂಚಿನ ಪುರ್ತುಡು ಸುರೂಕಾದು ಮಾತೆರೆಗಳ ಸುಲ್ಮೇಲ್ ಸಂದೈತ ಮಲ್ತೊಂದು ಮಾಗನೇನೆ ಕಾತೊಂಬತ್ತಿನ ಸ್ವಾಮಿ ಸೋಮನಾಥ ದೇವೇರನು ದುಂಬುದಿ ಒಂದು ಮಹಾಗಣಪತಿ ದೇವರನ್ನ ಚಿತ್ತೋನ್ ಪತ್ತೊಂದು ಉಮಾಮಹೇಶ್ವರ ದೇವರನ್ನ ಆರಾಧನೆಗೆ ಕೈ ಮುಗಿಯೊಂದು ಅಪ್ಪೆ ಮಾಕಾಳ್ದಿನ ಬ್ರಹ್ಮ ಮುಗಿಯರ ಚಿತ್ತೋನ್ ಪತ್ತೊಂದು ದೈವರಾಜ ಬಬ್ಬು ಸ್ವಾಮಿ ದೀವೊಂದು ಸಾರಲ ಪಟ್ಟದ ಅಧಿಕಾರಡು ಮೆರೆಯಂಬತ್ತಿನಂಚಿನ ಪರಮಾತ್ಮ ಕೊರಗ ಜಗ ತೆರೆತಕ್ಕ ಒಂದು ಸರ್ವ ಸತ್ಯನನ್ನು ನೆನವರಿಕೆ ಮಲ್ತೊಂದು ಪೊರ್ಲುದೊಂಜಿ ಕಾರ್ಯಕ್ರಮನು ಮಲ್ಪೋಡು ಪನ್ಪಿನಂಚಿನ ಕಾರ್ಯಕ್ರಮ ಸರಳ ಕಾರ್ಯಕ್ರಮ ಎಂಡ ಎಂಕಲ ನಿಬಂಧನೆ ಉಂಟು 10 ಕಾಲ ಹಿಡ್ದು 10:30 ಗಂಟೆ ಕಾರ್ಯಕ್ರಮ ಮುಗಿಯೋಡು ಬತ್ತಿನ ಅಕಲಿಗೆ ನಮ್ಮ ಒಂಜಿ ಚಾವಡಿ ಕುಲ್ಲೋಡು ಅಕಲಿಗೆ ಇಂಚಿನ ಕಷ್ಟ ಉಂಡ ಆ ಕಷ್ಟಕ್ಕೊಂಜಿ ಸ್ಪಂದನೆ ಆದ ಒಂಜಿ ಪನವನ್ನು ಕೊರ್ದು ನಮ್ಮ ಉಲ್ಲ ಪನ್ಪಿನಂಚಿನ ಒಂಜಿ ಬಲು ಭಾಷೆಯನ್ನು ಕೊರ್ಪಿನಂಚಿನೇ ಕಾರ್ಯಕ್ರಮ ಇಂಥ ಕಾರ್ಯಕ್ರಮ ಬದಲೆ ಹಿರಿಯರಾಯನಂಚಿನ ಇಂಕಲ ಈಶ್ವರ ಉಳ್ಳಾಲರು ಬೈದ್ಯರು ವಿಶೇಷವಾಗಿ ಎಂಡ ಉಮಾಮಹೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿದು ಮುತುವರ್ಜಿ ವಹಿಸೊಂದು ಆ ದೇವಸ್ಥಾನ ನಿರ್ಮಾಣದ ಒಂಜಿ ಕಾರ್ಯಕ್ರಮ ಮಾಡ್ತಿದ್ದಾರೆ ಇತ್ತ ಟ್ರಸ್ಟ್ ಇಲ್ಲಾದುಲ್ಲೇರು ಇಂಕಲೆ ಗುರುಕುಲ್ ಆದುಲ್ಲೇರು ದೇಮತ್ತಾರೆ ಚಾವರ್ದ ಬಾಮಗು ಮೋಕೆಡು ಎದುಕೊಂದುಲ್ಲೆ ಈಶ್ವರ್ ಉಳ್ಳಾಲ್ ಅರನ ಚಾವರ್ದ ಬಾಮಗು ಎದುಕೊಂದುಲ್ಲೆ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಶಿವಾಜಿ ಪೆನ್ ಸರ್ಕಲ್ ಬಾರಿ ಪಿರಾಕದ ಒಂಜಿ ಸಂಘ ಆ ಸಂಘ ಮುರಳಿದ ದಿನ ಪೊರ್ತುಡು ಜಿಲ್ಲಾ ರಾಜ್ಯೋತ್ಸವದ ಪೆರ್ಮೆದೆ ತೊಂಡು ಬಂದುಲೆ ಆ ಶಿವಾಜಿ ಪೆನ್ ಸರ್ಕಲ್ ಈ ಪೊರ್ತುಡು ಅಭಿನಂದನೆ ಸಂದೇಶ ಮಾಡ್ಕೊಂಡು ಆಯ್ತು ಅಧ್ಯಕ್ಷರು ಅಲ್ತಪ್ಪದೆ ಮತ್ತು ಸ್ಟೇಜಿಗೆ ಬರೋಡು ಅಂಚನೆ ಆ ಶಿವಾಜಿ ಪೆನ್ ಸರ್ಕಲ್ದ ಸಿರಿಲ್ ರಾವ್ ಭಟ್ ಸೋದ ಇವ್ರ ಸ್ಟೇಜಿಗೆ ಬರೋಡು ರೋಹಲ್ಲ ಸ್ಟೇಜಿಗೆ ಬರೋಡು ಬಲೆ ಅಂಚನೆ ಇಂದೂರು ಉತ್ತರ ಭೂಮಿ ನಮ್ಮ ಚೆಂಬುಗುಡ್ಡೆದ ಅಲ್ತ ಅಧ್ಯಕ್ಷ ಅದು ಮಸ್ತ್ ಸಂಘ ಸಂಸ್ಥೆ ಐನು ಪನೊಡು ಆಲೋಚಿದೆ ಕೇಂದ್ರ ಭಗವಂತ ಸೇರಿದಂತ ಕೇಂದ್ರ ಇಡೀ ಮಾತೆರೆಗಳ ಗೊತ್ತುಂಡು ಮಾತ ಸಮಾಜ ಮುಖ್ಯ ಅದು ಪ್ರತಿ ಒಂಜಿ ಕೆಲಸ ಉಪ್ಪುನಾರು ಭಗವಂತ ತೊಕ್ಕೊಟ್ಟು ಅರೆಲ್ಲ ಈ ಸ್ಟಾಜಿಗೆ ಎದುಕೊಂದಿಲ್ಲ ಅಂಚೆನೆ ನಮ್ಮ ಈ ಸ್ಟೇಜಿಗೆ ನಮ್ಮ SCDCC ಬ್ಯಾಂಕ್ದ ಮ್ಯಾನೇಜರ್ ಆದ ಪುನಂಚಿನ ರಾಧಾಕೃಷ್ಣ ಸರ್ ಎಲ್ಲಿದ್ದೀರಿ ಸರ್ ಬನ್ನಿ ಸರ್ ರಾಧಾಕೃಷ್ಣ ಸರ್ ದಯಮಂತದ SCDCC ಬ್ಯಾಂಕ್ದ ಮ್ಯಾನೇಜರ್ ಆದುಲ್ಲೇರು ಅರೆಲ್ಲ ಚಾವಡಿಗೆ ಎದುಕೊಂದಿಲ್ಲ ಅಂಚನೆ ನವೋದಯ ಫ್ರೆಂಡ್ ಸರ್ಕಲ್ದ ಗೌರವಾಧ್ಯಕ್ಷರ ಹೆಂಚಿನ ಪದ್ಮನಾಭ ಉಳ್ಳಾಲ್ ಬೈಲ್ ಅರೆನೆ ಎದುಕೊಂದಿಲ್ಲ ಎಂಕಲ ಹರಿಶ್ಚಂದ್ರನ್ ಹೇಳಿರು ಎಂಕಲೆಗೆ ನಮ್ಮ ಬ್ರಹ್ಮಶ್ರೀ ಮುಗಿಯರ ಮಾಕಾಳಿ ದೇವಸ್ಥಾನದ ಅಧ್ಯಕ್ಷರಾದ KSRTC SC/ST ಕ್ಷೇಮಾಭಿವೃದ್ಧಿ ಇಂದತ ಆಯ್ತ ಅಧ್ಯಕ್ಷರಾದ ಮಸ್ತ್ ಸಂಗೋಡು ಪುನಾರು ನಮ್ಮ ಹರಿಶ್ಚಂದ್ರ ಅರೆಲ್ಲ ಈ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಗೂ ಎದುಕೊಂದುಲ್ಲ ಬದುಲ ಈ ಕಾರ್ಯಕ್ರಮ ಎಂಕಲ ಅಧ್ಯಕ್ಷರ ಮೋಹನ್ದಾಸ್ ಇರ್ಲ ಚಾವಡಿಡು ಕುಲ್ಲುದು ಸಾಕಾರ ಕೊರಡು ನಿಖಿಲ ದಯಮಂತದ ಇದೆ ಬೆಲೆ ಮತ್ತೆಲ್ಲ ತುಂಬ ಬಂದುಲೆ ಕಾರ್ಯಕ್ರಮ ಯಾನೆ ಕಡೆ ಬಂಡೆ ಕಷ್ಟಕ್ಕೂ ನಮ್ಮ ಏಪ ಕೈ ಕೊರ್ಪನ ಆ ಪೊರ್ತು ಆಗ್ಲೇ ಮಿದ್ದಿರ್ಪನ ಅವು ನಮ್ಮ ನಿಜವಾದಲ್ಲ ನಮ್ಮ ಮಾನವೀಯತೆದ ಧರ್ಮ ಅಂದು ಪನ್ಪ ಬಂದುಲೆ ನಮ್ಮ ಒಳ್ಳೆ ಒಂಜಿ ದೇವಸ್ಥಾನ ಅದು ಪಡು ಐಕ 10 ರೂಪಾಯಿ ನಮ್ಮ ಕಾಸನ್ನು ತರತೊಲತದ ಪಾಡಿ ಅಂಡಲ್ಲ ಅವು ದಾಯ ಪಾಡು ಒಂದು ಕೇಳ ಎಂಕಲಿಗೆ ಕಷ್ಟ ಬೈದಂಡು ಎಂಕಲಿಗೆ ಆರೋಗ್ಯ ಸರಿ ಇಜ್ಜಿ ಎಂಕಲಿಗೆ ಒಂಜಾತ್ ಮಸ್ತ್ ತೊಂದರೆ ಆತಂಡು ಎಂಕಲಿಗೆ ಸರಿ ಮಲ್ಪುಲೇ ಪಂಡದು ಆ ದೇವಲೇಡ ನಮ್ಮ ಪ್ರಾರ್ಥನೆ ಮಲ್ಪುನು ಆಂಡ ಅವೇ ಕಾಸನ್ನು ನಮ್ಮ ಆಡಂಬರಗ ಪೋಂಡು ಆಂಡ ಅವು ಐಕ ಕಾಸಿಗೆ ಬೆಲೆ ಇಜ್ಜಿ ಅವೇ ಕಾಸನ್ನು ನಮ್ಮ ಒಂಜಿ ಪೊರ್ತುಡು ಸಮಾಜದ ನಮ್ಮ ಏರು ಕಷ್ಟೊಡುಲ್ಲೇರ ದೇವರ ಇಂಚಿನಕೇನ ದೇವರ ಕಾಸು ಬಂಗಾರಕ್ಕೆ ಎಂದು ಜೇರ ಆಂಡ ಜನಕುಲ್ಲೆಗೆ ನಮ್ಮ ಕಷ್ಟೊಡು ಆ ಒಂಜಿ ಕಾಸನ್ನು ನಮ್ಮ ಸ್ಪಂದನೆ ಮಾಡ್ತಾಂಡ ದೇವರ ಆ ಕಾಸುಡುಲ್ಲೇರು ಪನ್ಪಿನಂಚಿನ ನಂಬಿಕೆ ದೀನಂಚಿನೇ ಕಾರ್ಯಕ್ರಮ ಇಂಥ ಈ ಕೊರಗತನಿಯ ಸೇವಾ ಟ್ರಸ್ಟ್ ನಡಪಡು ಬಂದುಲೆ ಇಂಚಿತ್ತಿನ ಪೊರ್ತುಡು ಸುರೂಕಾದ ಸರ್ವ ಧರ್ಮದ ದೇವರನ್ನು ದುಂಬುದಿ ಒಂದು ಕಟ್ಟಡು ಎಂಕಲ ಈಶ್ವರನ್ನುಳ್ಳೆರ ಎಂಕಲ ಅರೇನು ಮಾತ ಬಂದುಲ್ಲ ಬರಲು ಪ್ರೀತಿಪೂರ್ವಕವಾದ ಎದುಕೊಂದುಲ್ಲ ಅರೆಗೆ
ಕೊಡ್ತು ಮುಖ್ಯಡು ಎದುಕೊಂಡು ಬಂದಕ್ಕೆ ಎದುಲೆ ನಮ್ಮ ನವೀನ್ ಪೂಜಾರಿ ಆರು ಈಗಲ ಕಾರ್ಯದರ್ಶಿ ಒಂದುಲ್ಲ ಪರವಾದ ಈಶ್ವರ್ ಉಳ್ಳಾಲ್ಗೆ ಮುಖ್ಯಡು ಎದುಕೊಂದುಲ್ಲ ಅಂಚೆನೆ ಇಂಥ ಕಾರ್ಯಕ್ರಮ ಉಪನಂಚಿನ ಅಲ್ತಾಫ್ ನಮ್ಮ ಶಿವಾಜಿ ಫ್ರೆಂಡ್ ಸರ್ಕಾರದ ನಮ್ಮ ಅಧ್ಯಕ್ಷರು ಅರೆಲ್ಲ ಜಯಪ್ರಕಾಶ್ ಜಗನ್ನೆ ಬತ್ತದ ಮೂಕೆಡು ಅರೆಲ್ಲ ತೂಕೊಡ್ದು ಮೂಕೆಡು ಎದುಕೊಂಡು ಬಂದಕ್ಕೆ ಎದುಲ್ಲ ಕಾರ್ಯಕ್ರಮ ಉಪ್ಪುನಂಚಿನ ನಮ್ಮ ರೋಹನ್ ಉಲ್ಯರು ಅರೆಲ್ಲ ಮಾತ ಬಂದುಲ್ಲ ಪರದ ಸೋಮನಾಥ್ ಕೋಶಾಧಿಕಾರಿ ಆರು ಬತ್ತದ ಮೂಕೆಡು ಎದುಕೊಂಡು ಬಂದಕ್ಕೆ ಎದುಲ್ಲ ಅಂಚೆನೆ ಈ ಕಾರ್ಯಕ್ರಮ ಉಪ್ಪುನಂಚಿನ ಸಿರಿಲ್ ರಾಬರ್ಟ್ ಡಿಸೋಜಲ್ಲರು ತೇಜೇಶ್ ಬತ್ತದ ಮೂಕೆಡು ಎದುಕೊಂಡು ಬಂದಕ್ಕೆ ಎದುಲ್ಲ ಕಾರ್ಯಕ್ರಮ ನಮ್ಮ ಒಟ್ಟಿಗೆ ಉಪ್ಪುನಂಚಿನ ಸನ್ಮಾನಿಸಿದ ರಾಧಾಕೃಷ್ಣ SCDCದ ಮ್ಯಾನೇಜರ್ ಅರೆಲ್ಲ ಮಾತ ಬಂದುಲ್ಲ ಪರ ಉದಯ ಉಳ್ಳಾಲ್ ಬರ್ತಾರೆ ಮೂಕೆಡು ಎದುಕೊಂಡು ಬಂದಕ್ಕೆ ಎದುಲ್ಲ ಕಾರ್ಯಕ್ರಮ ಹರಿಶ್ಚಂದ್ರ ಉಳ್ಳಾಲ್ ನಮ್ಮ ಬ್ರಹ್ಮಶ್ರೀ ಮುಗೇರ ಮಾಕಾಳಿ ದೇವಸ್ಥಾನದ ಅಧ್ಯಕ್ಷರು ಅರೆಲ್ಲ ಮಾತ ಬಂದುಲ್ಲ ಪರವಾದ ಮೂಕೆಡು ಎದುಕೊಂದುಲ್ಲ ಅರೆಗ ರವಿ ಬತ್ತದ ಮೂಕೆಡು ಎದುಕೊಂಡು ಬಂದಕ್ಕೆ ಎದುಲ್ಲ ಸನ್ಮಾನ್ಯ ಶ್ರೀಯುತ ಇಂಥ ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಭಗವಂತ ಆಸ್ಯರು ಇಂದೂರು ರುದ್ರಭೂಮಿದ ಅಧ್ಯಕ್ಷರಾದುಲ್ಲೇರು ಅರೆಲ್ಲ ಮೂಕೆಡು ಎದುಕೊಂದುಲ್ಲ ಶಶಿಧರ್ ಉಳ್ಳಾಲ್ ಬರ್ತಾರೆ ಮೂಕೆಡು ಎದುಕೊಂಡು ಬಂದಕ್ಕೆ ಎದುಲ್ಲ ಕಾರ್ಯಕ್ರಮ ನಮ್ಮ ಒಟ್ಟಿಗೆ ಪದ್ಮನಾಭ್ ನಮ್ಮ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ನವೋದಯ ಫ್ರೆಂಡ್ ಸರ್ಕಾರದ ಗೌರವಾಧ್ಯಕ್ಷರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಎದುಕೊಂದುಲ್ಲ ಅರೆಗ ಮಾತ ಬಂದುಲ್ಲ ಪರವಾದ ಮೋಹನ್ ದಾಸ್ ಅಧ್ಯಕ್ಷರು ಎದುಕೊಂಡು ಬಂದಕ್ಕೆ ಎದುಲ್ಲ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ನಮ್ಮ ಅಧ್ಯಕ್ಷರು ನಮ್ಮ ಮೋಹನ್ ದಾಸರು ಬಂಡ ಆರು ಓಲು ಆ ಧಾರ್ಮಿಕ ಕ್ಷೇತ್ರ ಉಳ್ಳರ ಅಲ್ಪೊಂಜಿ ಕಲೆ ಬಂದಿಲ್ಲ ಯಾಕೆಂದ ಮಸ್ತ್ ಬೆಂದದು ಸೊಂದು ದಿನ ಕಾಸದು ಆರು ಐಕೆ ಒಂಜಿ ಪನವನ್ನು ಪಾಡು ನಂಚಿನ ವ್ಯಕ್ತಿ ಅಂಚಿತ್ತಿನ ವ್ಯಕ್ತಿ ನಮ್ಮೊಟ್ಟಿಗೆ ಇಲ್ಲರ ರವಿ ಆರೇನು ಮೂಕೆ ಹಿಡಿದುಕೊಂಡು ಬಂದು ಕೇಂದ್ರಲ್ಲ ಮಾತ ಬೈದಿನ ಬಂಧುಲೆಲ್ಲ ಈ ಪೊಟ್ಟಲು ಮೂಕೆ ಹಿಡಿದುಕೊಂಡು ಈಶ್ವರನ ಸುರುಕೊಂಡು ತುಡಾರಾಗ್ಲಾದ ಕಾರ್ಯಕ್ರಮನು ಅಪ್ಪೆ ಉಮಾಮಹೇಶ್ವರನ ಸಾನ್ನಿಧ್ಯಕ್ಕೆ ತರತಕ್ಕ ಒಂದು ಸೋಮನಾಥ ದೇವರಿಗೆ ತರತಕ್ಕ ಒಂದು ಈ ಪುಟ್ಟುಡು ಮನ್ನಡು ಪುನಚಿನ ಸರ್ವ ಸತ್ಯನ ನೆನವರಿಕೆ ಮತ್ತೊಂದು ಅಪ್ಪೆ ಮಾಕಾಳದ ಚಿತ್ತೊಂದು ಮತ್ತೊಂದು ಬಬ್ಬು ಸ್ವಾಮಿನ ಸಾರಲ ಪಟ್ಟದ ಅಜ್ಜನ ದುಂಬುದಿ ಒಂದು ಈ ಪುಟ್ಟುಡು ಕಾರ್ಯಕ್ರಮ ಉದೀಪನ ಅಪ್ಪಡು ಬಂದರೆ ಭಗವತಿ ಅಪ್ಪೆಯನ್ನು ದುಂಬುದಿ ಒಂದು ವೈದ್ಯನಾಥ ಜುಮಾದಿ ಬಂಟ ಸತ್ಯ ನೆನವರಿಕೆ ಮಾಡ್ಕೊಂಡು ಕೈಪತ್ಲೆ ರಾಧಾಕೃಷ್ಣರು ನಮ್ಮ SDCC ಬ್ಯಾಂಕದ ಮ್ಯಾನೇಜರ್ ಬಂದುಲೆ ಪೂರ್ವದ ಕಾರ್ಯಕ್ರಮ ಉದ್ದೀಪನ ಆತನ ಬಂದುಲೆ ಒಟ್ಟಿಗೆ 11 ಜನಕ್ಕೆ ನಮ್ಮ ಇಂಥ ದಿನ ಈ ಸಹಾಯಧನ ವಿತರಣೆ ಮಾಡ್ತದಿಲ್ಲ 1,000 ಲಕ 1,10,000 ಕಾಸನ್ನು ಇನಿ ಎಂಕಲ್ ಈ ಒಂಜಿ ಟ್ರಸ್ಟ್ದ ಮುಖಾಂತರ ಕೊರ್ಪ ಸುರೂಕ್ ಒಂಜಿ ನಮ್ಮ ಈಶ್ವರನಿಗೆ ಪೋಯರತಿನೇದವರ ಒಂಜಿ ಆರೆ ನಡಪದೆ ಕೆಂಡ ಹಿರಿಯರ್ ಎಂಕಲ್ನ ಈ ಒಂಜಿ ಅರ್ನ ಕೈಟೆ ಆ ಪನವು ಕೋರ್ನ ಖಂಡಿತ ಬಾದಲ ಕುಟುಂಬಗುಲ ಮಾತರಿಗೆ ಲೆಟ್ಟೆವು ಪನ್ಪಿನ ಅಂಚಿನ ಎಂಕಲ್ ನಂಬಿಕೆ ತೇಪಂಡ ಒಂಜಿ ಒಂದು ಧರ್ಮಿಷ್ಠೆ ಆದ ನಮ್ಮ ಈ ಕಾರ್ಯಕ್ರಮ ಉಳ್ಳೇರು ಅವು ಸುರುತ ಈ ಪನವನ್ನು ಶ್ರೀಮತಿ ಮೋಹಿನಿ ವೈಫ್ ಆಫ್ ಸೀತಾರಾಮ್ ತಲಪಾಡಿ ಆರು ಬತ್ತದ ಸ್ವೀಕಾರ ಮಂತನೋಡು ಬಂದ್ಕೆಂದ್ರೆ ಅಮ್ಮ ಇರ್ನೊಟ್ಟಿಗೆ ಉಲ್ಲಾ ಪಲ್ಪಿನಂಚಿನ ಸಂದೇಶ ನಿಖಲ ಕುಟುಂಬದೊಟ್ಟಿಗೆ ಉಲ್ಲಾ ಪಲ್ಪಿನಂಚಿನ ಸಂದೇಶ ಕೊರ್ಪಿನಂಚಿನ ಕಾರ್ಯಕ್ರಮ ನಮ್ಮ ಎಂಚಿನ ಅವಾರ್ಡ್ ಒಂಜಿ 10 ರೂಪಾಯಿ ಆನೆ ಕಡೆ ಬಳ್ಳಕನೆ ನಮ್ಮ ದೈವಲೆಗೆ ಅವಾರ್ಡ್ ದೇವರಿಗೆ ಅವಾರ್ಡ್ ಪಾಡ್ನಲ್ಪ ಹೈಟ್ ನಮಕ್ ಒಂಜಿ ಉತ್ಪತ್ತಿದ ಆ ಒಂಜಿ ಪಡಿನ ನಮ್ಮ ಸಮಾಜಕ್ಕೆ ಅರ್ಪಣೆ ಮಾಡ್ತಿಲ್ಲ ಏಪ ಕಣ್ಣೀರು ಅಕ್ಲ ಒಚ್ಚುನೆಟ್ ನಮ್ಮ ಉಲ್ಲಾ ಪಲ್ಪಿನಂಚಿನ ನಮ್ಮ ಭಾಷೆನ ನಮ್ಮ ಕೊರ್ಪನ ಅಪ್ಪಗ ನಮ್ಮ ಕೆಲಸ ಸಾರ್ಥಕ ಒಂದು ನಮ್ಮ ದಾರ್ಶನಿಕ ವ್ಯಕ್ತಿನಕಲ್ಲ ಮಲ್ತೊಂಬೈದಿನ ಇಂಚೇನೆ ಅಕ್ಕಲು ಓಲ್ಲ ನಿಕಲು ಸಾಲ ಕಟ್ಟದ ಒಂಜಿ ದೇವಸ್ಥಾನ ಉಂಟುದು ನಿಕಲ ಕಾಸನ ಅಲ್ಪ ಪಾಡೋಚಿ ಆಯ್ತ ಬದಲು ಬೇರೆ ಸಮಾಜಕ್ಕೆ ಅರ್ಪಣೆ ಮಾಡ್ಕೊಳ್ಳಿ ಪಂಚಿನ ನಿದರ್ಶನ ಜಯಾನಂದನ್ನೇ ಬರ್ತಾರೆ ನಮ್ಮ ವ್ಯಾಮಶಾಲೆ ಜೀವೀರ ಮಾರುತಿ ವ್ಯಾಮಶಾಲೆದ ಮುಖ್ಯ ಶಿಕ್ಷಕರು ದೆಮದಾರ ಸ್ಟೇಜಿ ಬರಡು ಆರ್ಲ ಬಲೆ ಅಂಚಲ್ ನಮ್ಮ ಆರೇನು ಪ್ರೀತಿಪೂರ್ವಕ ನಬೀನನ್ನಿ ಅವರಿಗೆ ಗುಲಾಬಿ ಕೊಡ್ದು ಮುಖ್ಯ ಎದುಕೊಂಡು ಬಂದು
ಜನದಲ್ಲ ಉದಿಪನಾಂಡು ತುಡರ್ ಅರ್ಲಂಡು ಒಂಜಿ ಖುಷಿ ಎಂಜಿನಕಲ್ಲ ಕೈತಾಲ್ ಪಕ್ಕ ಪಕ್ಕದ ಮದೀದ ಒಂಜಿ ಜೀವರ ಮಾರುತಿ ಆದುಪ್ಪಡು ಆಮೇಲೆ ಶಿವಾಜಿ ಆದುಪ್ಪಡು ಈಮೇಟು ಮಾಕಾಲಿನ ಶ್ರೀಕೃಷ್ಣ ಭಜನ ಮಂದಿರ ಆದುಪ್ಪಡು ನವೋದಯ ಫ್ರೆಂಡ್ ಸರ್ಕಲ್ ಆದುಪ್ಪಡು ಒಂಜಿ ಮೇಟು ಭಗವಂತ ಆಸೆರು ಬೇರೆ ಲೋಕೋಗು ಒಂಜಿ ಭಗವಾನ್ ಅದೇ ಲೋಕೋಗು ಒಂಜಿ ಭಗವಾನ್ ಏರಂದಿಗೆ ನಾವು ಭಗವಂತ ಆಸೆರು ಪಂಡ ಮಾತ ಓಲು ಎಂಚಿನಾಪುಡ ಲೈಕ್ ಲೋಕೋಗು ಒಂಜಿ ಭಗವಾನ್ ದಾಸೇರು ಒಂಜಿ ಉಲ್ಲೇರಿ ಆರು ಇತ್ತಿನ ಲೈಕ್ ಒಂಜಿ ಬಲ ಜಾಸ್ತಿ ಇಂಚಿತ್ತಿನ ಪೊರ್ತುಡು ನನ್ನ 10 ಕುಟುಂಬಲೆ ಕೊರ್ಪಿನ ತುಂಬು ರಡ್ಡು ಮಾತೆರೆಗಳ ಇಜ್ಜಿ ಒಂಜಿ ಸುರುಕು ಭಗವಂತ ದಾಸೇರು ರಡ್ಡು ಮಾತೆರೆಗಳ ನಮಸ್ಕಾರ. ವೇದಿಕೆ ಉಪ್ಪುನಂಚಿನ ಮಾತ ಗಣ್ಯರೆಗಳ ನಮಸ್ಕರಿಸೊಂದು ಶ್ರೀ ಕೊರಗತನಿಯ ಸೇವಾ ಟ್ರಸ್ಟ್ ಭಟ್ನಗರ ಈ ಸಮಿತಿ ಇನ್ನೇ ಒಂಜಿ ಮೂಲು ಉದ್ಘಾಟನೆ ಆಂಡಲ ನೆಟ್ ಇತ್ತಿನಕ್ಲು ಸೇವೆಡ್ ನಿರಂತರ ಮುಂದುವರೆಂದೇ ಇತ್ತಿನಕ್ಲು ನವೀನ್ ಅವಡು ರೋಹಿತ್ ಅವಡು ಮಸ್ತ್ ಜನಕ್ಲೊಟ್ಟಿಗೆ ಮಸ್ತ್ ಜನ ಉಳ್ಳೇರು ಅಂಡಕ್ಲು ಸೇವೆನು ಕೊರಗತನಿಯನ ಸೇವೆನು ನಿರಂತರ ಮಲ್ತೊಂದೇ ಬತ್ತಿನಕ್ಲು ನಿಜವಾದ ಇನಿ ಬೈದಿನಂಚಿನ ಪಲಾವನೆ ಬಾವಿನಕ್ಲು ಇತ್ತೇನ ಅಕ್ಲೆಗೆ ನಿಜವಾದೊಂದು ಇನಿ ಕೊರಗತನಿಯನ ಪ್ರಸಾದನೇ ಕೊರ್ಪುನಿ ದಾವೆ ಪಂದಾಂಡ ನಿಕ್ಲೆಗೆ ಬೈದಿನಂಚಿನ ಆರೋಗ್ಯದ ಸಮಸ್ಯೆ ಅವಡು ಒವ್ವೆ ಅವಡು ಐನು ದೆತ್ತೊಂಡೇರ್ದು ಒಕ್ಕ ಸರಿಯಾವಡು ಪಣ್ಪುನಾನೇ ಎಂಕಲ್ನ ಭಾವನೆ ದಾವೆ ಪಂದಾಂಡ ಎಂಕಲ್ ಕೊರ್ನ ಕಾಸುದ ನಿಕ್ಲೆಗೆ ಸರಿ ಮಲ್ಪೇರ ಸಾಧ್ಯಜಿ ಎಂಕಲ್ ಕೊರ್ಪುನ ಪ್ರಸಾದ ಎಣ್ಯಾರ್ನ ಅವು ಖಂಡಿತವಾದ ಅವು ಕೊರಗತನಿಯನ ಪ್ರಸಾದ ನಮ್ಮ ದುಂಬುರ್ದೆ ನಮ್ಮ ಇತ್ತೆ ಈಶ್ವರನ್ನೇ ಬತ್ತದು ಪೋಯೇರು ಕೊರಗತನಿಯನ ಇಲ್ಲಲು ಮಾತೇರ್ಲ ಒಂಜಿ ಸೇವೆನು ಕೊರೊಂದಿತ್ತೇರು ಬೀಡದೀದ ಚಕ್ಕುಳಿದೀದ ಅತ್ತಂಡ ಅಜ್ಜಾಗ ಬಾಜಿಯಲ್ಲದೀದ ಅವೊಂಜಿ ಸೇವೆನು ಕೊರೊಂದಿತ್ತೇರು ಮಲ್ಲ ಆ ಕಾಲೋಡು ಎಂಕಲು ಎಲ್ಲಿ ಒಪ್ಪುನಾಗ ಎಂಕಲು ಬಜಿ ಎಲ್ಲಿ ಒಪ್ಪುನಾಗ ಆ ಕಾಲೋಡೆ ಒಂಜಿ ಮಲ್ಲ ಕೋಲ ಆವೊಂದಿತ್ತಿನಿ ಬಣ್ಣಾಗ ಈಶ್ವರಣ್ಣನ ಇಲ್ಲಲೆ ದಾಯ ಪಂದಾಂಡ ಒಣಸು ಕೊರ್ದು ಒಂಜಿ ಕೋಲ ಆವೊಂದಿತ್ತಿನ ಕಾಲ ಪಂಡ ಈಶ್ವರಣ್ಣನ ಇಲ್ಲಲೆ ಯಾನು ಎಂಕ ತೆರಿಯಿನ ಮಟ್ಟದ ಯಾನು ತುಯಿ ನಾವು ದಾಯ ಪಂದಾಂಡ ಇನ್ನೀ ಅನುಕೂಲಕ್ಕೂ ತಕ್ಕ ಮಾತೆರ್ಲ ಮಲ್ಲ ಕೋಲ ಬಾರಿ ಆಡಂಬರೋಡು ಮಾತ ಮಲ್ಪೇರು ಮಲ್ಪಡ ಆಂಡ ಐಟು ನಮಕ್ ಭಕ್ತಿಲ ಬೋಡು ನಮ್ಮ ಪ್ರತಿ ಒಂಜಿ ಸ್ವತ್ತು ಇಲ್ಲಲ್ಲ ದಕ್ಕದು ಪೋಂಡು ಬಣ್ಣಗಲ ರಪ್ಪ ನಮ್ಮ ಎಲ್ಲಿಯ ಒಂಜಿ ನೇನು ಕೊರ್ದು ಒಂಜಿ ಬೀಡನ ಬಚ್ಚಿರಣ ಇಂದು ಒಂಜಿ ಬಾಜೆಲ ತೀದು ಆ ಸೊತ್ತು ತಿಕ್ಕಾಡಂದು ದೇವರಡ ನಟ್ಟುನ ಕಮ್ಮಿದ ದೇವರು ಬಂಡ ನಂಗೆ ಅವು ಕೊರಗಜ್ಜೆ ದಾಯ ಪಂದಾಂಡ ಇಜಿಂದಾಂಡ ನಮ್ಮ ಅಡೆ ಇಡೆ ಮಲ್ಲ ಪರಕೆ ಕೊರ್ಪುನೇರ್ದು ಕೊರಗತನ್ಯಾಗ ಒಂಜಿ ಬೀಡ ಕೊರ್ದು ಆ ಕೊರಗತನ್ಯ ಎಂಕ್ ಆ ಸೊತ್ತು ತಿಕ್ಕಾಡಂದು ಬಂಡಾಗ ತಿಕ್ಕುನಂಚಿನ ಅಂದು ಅವು ಕೊರಗತನ್ಯ ನಿಜವಾದ ಇನಿ ಮಸ್ತ್ ಜನ ಬೈದೇರು ಅಕ್ಲೆಗೆ ಒಂಜಿ ದಾದಾಲ ಒಂಜಿ ಸಹಾಯ ಮಲ್ಪೊಡು ಪನ್ಪುನಂಚಿನ ಯೋಚನೆ ಆಲೋಚನೆ ಈ ಒಂಜಿ ಕೊರಗತನಿಯ ಸೇವಾ ಟ್ರಸ್ಟ್ ದಕ್ಲೆಗೆ ಬೈದರು ಖಂಡಿತವಾದ ನಿಖಲು ಇನಿ ಮಲ್ತಿನಂಚಿನ ಬೇಲೆನು ಇಡೀ ಊರು ತೂವೋಡು ದಾಯ ಪಂದಾಂಡ ನಮ್ಮ ಮಲ್ಪುನಂಚಿನ ಆಡಂಬರದ ಖರ್ಚಿನ ಇಂಚಿನ ಒಂಜಿ ಸೇವೆಯನ್ನು ಕೊರ್ಂಡ ಖಂಡಿತವಾದ ನಂಗೆ ಆ ಕೊರಗಜ್ಜೆ ಒಲಿವೆ ಎಂದು ಪಣ್ಪುಲೆಕ್ಕೆ ಯಾನು ಎಂದು ಪ್ರತ್ಯಕ್ಷದರ್ಶಿ ದಾಯ ಪಂದಾಂಡ ನಮ್ಮ ಆಡಂಬರ ಮಲ್ತದು ಇಡೀ ಲೈಟ್ ಪಾಡ್ದು ಅವು ಒಂದು ಮಲ್ಪುನೇರ್ದು ಇಂಚಿನ ಪಾಪದಕ್ಲೇನು ಲೆತ್ತದು ಅಕ್ಲೆಗೆ ಒಂಜಿ ಎಡ್ಡೆ ಅಕಲ ಆರೋಗ್ಯಗೂ ನಮ್ಮ ಇನಿ ಪ್ರಸಾದ ಕೊರ್ಪುನಿಂದೆ ಪಂಡ ಆ ಪ್ರಸಾದನೇ ನಿಕ್ಲೆಗೆ ಆಂಡಲ ಮಲ್ಲ ಕೊರ್ಜಿಂದ ಎಲ್ಲಿಯ ಮಟ್ಟಡು ಕೊರಿಯರು ದುಂಬುದ ತಿನ್ನೋಟು ಮಲ್ಲ ಮಟ್ಟಡು ಕೊರ್ಪುಲಕ ಮಾತೆರೆಗಳ ನಿಕ್ಲೆಗೆ ಹತ್ತಂದಂಡ ಬಾಕಿ ದಕ್ಲೆಗಲ್ಲ ಆ ಒಂಜಿ ಭಾಗ್ಯ ಈ ಸೇವಾ ಟ್ರಸ್ಟ್ ದಕ್ಲೆಗೆ ಎತ್ತಾಡು ದಾಯ ಪಂದಾಂಡ ಈ ಕೊರಗತನ್ಯನ ಒಂಜಿ ಶಕ್ತಿ ಇಂಚಿನ ಅಂದ ಪಣ್ಣಾಗ ಮಾತೆರೆಗಳ ನಮ್ಮ ತುಳುನಾಡು ಪ್ರತಿ ಒರಿಯಗಳ ಗೊತ್ತುಂಡು ಕೊರಗತನ್ಯನ ಶಕ್ತಿ ಇಂಜಿನ ಪಂಡ ಕೊರಗತನ್ಯಾಗ ಬಂಗಾರ ಕೊರ್ಲೆ ಅಥವಾ ಮಲಮಲ್ಲ ಅಂದು ಕೊರ್ಲೆ ಅಂದಿಜ್ಜಿ ಖಾಲಿ ಒಂಜಿ ಬೀಡ ಚಕ್ಕುಲಿ ದೀದು ಅರೇನು ನಮ್ಮ ಸ್ಮರಣೆ ಮಲ್ತಂದಾಂಡ ನಂಗೆ ದೇವೇರು ಒಲಿವೇರಿಂದ ಎಂಕಲು ಮಾತ ತೂಯಿ ನಾವು ಅಂಚಾತಿ ಬೈದಿನಕ್ಲಿಗೆ ಮಾತೆರೆಗಳ ದೇವೇರು ಆ ಕೊರಗಜ್ಜೆ ಆರೋಗ್ಯಕರಡು ಆರೋಗ್ಯಡು ಅಕ್ಲೆಗೆ ಎಡ್ಡೆ ಒಂಜಿ ವೃದ್ಧಿ ಆವಡು ಅವತ್ತಂದೆ ದೇವೇರು ಮಾತಲ್ಲ ಅಕ್ಲು ಎನ್ನಿನೇನು ಕೊರಡು ಪಣಂದು ಎನ್ನರಡ್ಡು ಪಾತೆರನು ಮುಕ್ತಾಯ ಮಲ್ಪ ಭಗವಂತ ಸರ್ನ ಈಶ್ವರನ ಅವಲೇತೀನಿ ಮೂಲದ ಅಜ್ಜೆ
ಯಾಕೆ ನನ್ನ ಇಂಕಲ್ಲಾಡು ಅಜ್ಜನ ಸೇವೆ ಅನ್ನಗ ದಂಟೆ ಮುಟ್ಟೆಲ್ಲ ಬರೋಂತೀನಿ ಈಶ್ವರನ ನಾನು ತಿಳಿದಿ ಅಪ್ಪಗ ಅಕಲ್ ಕಟ್ಟಡೆ ಒಂದಿಂಚಿಕೆಂಡ ಕೊರಗಜ್ಜೆ ಬಡಕಾಯ್ದ ಕಟ್ಟಿಡ್ದು ತೆನ್ಕಾಯ್ದ ಮರ್ಗಿಲ್ಗೆ ಮಂಗಳೂರು ಸೀಮೆಗೆ ಪೊಗ್ಗು ನಂಚಿನ ಕಲ್ಲಾಪುದ ಗಡಿಟು ಉಂತುನಾಗ ಅಕಲ್ನೇ ಆ ಧರ್ಮತ್ತಿನ ಅಡಿಕೆ ಪೋತಿ ನಂಚಿನ ಕಟ್ಲೆ ಐದು ಬಕ್ಕ ಕುತ್ತಾರದ ಸಾರ್ಲ ಪಟ್ಟ ಅನ್ಮಲ್ಪ ಬಂದುಲೆ ಅಂಚಿತ್ತಿನ ಎಡ್ಡೆ ಪೊಲ ಬಿಡು ಕೊರಗಜ್ಜನ ಆ ಒಂಜಿ ಕೆರೆಯ ನೀರು ಕೆರೆಗೆ ಚೆಲ್ಲಿ ಪಂಪಿನಂಚಿನ ಕಾರ್ಯಕ್ರಮ ಬಂದುಲೆ ಅಂಚಿತ್ತಿನ ಪೊರ್ತುಟು ಭಗವಂತಾಸರೆ ಸೊಲ್ಮೆ ಸಂದೈತ ಮತ್ತೊಂದು ನಮ್ಮ ರಾಧಾಕೃಷ್ಣರು SCDCC ಬ್ಯಾಂಕ್ನ ಮ್ಯಾನೇಜರ್ ಯಾರು ಇವು ಪ್ರತಿಯೊಂದು ನಮಗೆ ಕಾರ್ಯಕ್ರಮ ಕೂಡ ಒಂದಷ್ಟು ಪ್ರೋತ್ಸಾಹ ಯಾವುದು ಪ್ರೋತ್ಸಾಹ ಅಂದರೆ ಫಿನಾನ್ಷಿಯಲ್ ಅಂತ ಹೇಳೋದಿಲ್ಲ ಎಲ್ಲ ರೀತಿಯ ನಿಮ್ಮದು ಸಹಾಯ ಯಾಕಂದರೆ ಇಂಥ ಕಾರ್ಯಕ್ರಮಕ್ಕೆ ಅಷ್ಟು ನೀವು ಮೆರುಗನ್ನು ಕೊಟ್ಟವರು ನೀವು ಆ ರೀತಿಯಾಗಿ SCDC ಬ್ಯಾಂಕಿನ ಒಬ್ಬ ಮ್ಯಾನೇಜರ್ ಆಗಿ ಬಹಳಷ್ಟು ನಮ್ಮೊಂದಿಗೆ ಬೆರೆಯುತ್ತಿರುವಂತಹ ನಮ್ಮೆಲ್ಲರ ಪ್ರೀತಿಯ ರಾಧಾಕೃಷ್ಣ ಅವರಿಂದ 2 ಕಿರುಮಾತು. ಈ ರೀತಿಯ ಒಂದು ಕಾರ್ಯಕ್ರಮ ತುಂಬ ಒಳ್ಳೆಯದು. ಇನ್ನು ಮುಂದಕ್ಕೆ ಕೂಡ ಈ ರೀತಿ ಕಾರ್ಯಕ್ರಮಗಳು ನಡಿಬೇಕು. ಆರ್ಥಿಕವಾಗಿ ಸಬಲವಾಗಿರೋರು, ಆರ್ಥಿಕವಾಗಿ ದುರ್ಬಲವಾಗಿರೋರಿಗೆ ಇಂಥ ಒಂದು ಸಹಕಾರವನ್ನು ನೀಡಿದರೆ ಅವರು ಕೂಡ ಮೇಲಕ್ಕೆ ಬರಲಿಕ್ಕೆ ಒಂದು ಅವಕಾಶ ಆಗ್ತದೆ. ಅವರ ಆರೋಗ್ಯ ದೃಷ್ಟಿಯಿಂದ ಇರ್ಬೋದು, ಅವರ ಮಕ್ಕಳ ವಿದ್ಯಾಭ್ಯಾಸದಿಂದ ಇರ್ಬೋದು, ಇನ್ನಿತರ ಎಲ್ಲ ವಿಷಯಗಳಿಂದ ಕೂಡ ಅವರಿಗೊಂದು ಸಹಕಾರ ಮಾಡಲಿಕ್ಕೆ ಎಲ್ಲರಿಗೂ ಕೂಡ ಆಗ್ತದೆ. ಹಾಗಾಗಿ ಇನ್ನು ಮುಂದಕ್ಕೆ ಕೂಡ ಎಲ್ಲರೂ ಕೂಡ ಸೇರಿಕೊಂಡು ಈ ಕಾರ್ಯಕ್ರಮ ಇನ್ನೂ ಮುಂದಕ್ಕೆ ಹೆಚ್ಚಿಗೆ ಕೊಂಡೋಗುವ ಅಂತ ಹೇಳುತ್ತಾ ಎಲ್ಲರ ಸಹಕಾರವನ್ನು ಕೋರುತ್ತಾ ನನ್ನ 2 ಮಾತುಗಳನ್ನು ಮುಗಿಸ್ತೇನೆ. ಎಲ್ಲರಿಗೂ ಒಳ್ಳೆಯದಾಗಲಿ. ಮುಂದಕ್ಕೆ ದುಂಬುಗು ಹರಿಶ್ಚಂದ್ರನ್ ನಿಖಲ KSRTC SC/ST ಕ್ಷೇಮಾಭಿವೃದ್ಧಿ ಸಂಘದ ಅಧ್ಯಕ್ಷರು, ಬ್ರಹ್ಮಮುಖೇರ ಮಹಾಕಾಳಿ ದೇವಸ್ಥಾನದ ಅಧ್ಯಕ್ಷರು, ಬಕ್ಕ ಶ್ರೀಕೃಷ್ಣ ಭಜನಾ ಮಂದಿರದ ಅವ್ರ ಮುಖ್ಯಸ್ಥರಾದ ಪುನಃ ಇರ್ನ ಪಾತ್ರ ಎಲ್ಲ ಕುಲದೇವರಿಗೆ ಅಡ್ಡ ಬರಂದು ಸ್ವಾಮಿ ಕೊರಕನಜ್ಜ ಅಜ್ಜಗಲ ಅಡ್ಡ ಬರಂದು ಶ್ರೀ ಕೊರಕನಜ್ಜ ಸ್ಥಳೀಯ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ ಪಟ್ಟಾಗರ ಕೊಟ್ಟು ಮುಗಲ ಈ ಕಾರ್ಯಕ್ರಮದ ವೇದಿಕೆ ಮಾತಾ ಗಣ್ಯರಿಗೆ ನಮಸ್ಕರಿಸಿದ ಅಭಿವೃದ್ಧಿಯನ್ನು ತುಂಬುತ್ತಿನ ಮಾತಾ ಬಂಧುಗಳಿಗೆ ನಮಸ್ಕರಿಸಿದೆ. ಈ ಎಡ್ಡ ದಿನ ಈ ಕಾರ್ಯಕ್ರಮ ಈ ಟ್ರಸ್ಟ್ದಾಗ ಮನಪುರಂಜ ಕಾರ್ಯಕ್ರಮ ಭಾರಿ ಒಂದು ಜನಮೆಚ್ಚುಗೆ ಪಡೆದ ಕಾರ್ಯಕ್ರಮ. ಜನಮೆಚ್ಚುಗೆ ಪಡೆಯೋದಿಲ್ಲ, ಅಕ್ಕಲಿಗೆ ಬೇರೆ ಸಹಾಯ ನನ್ನ ಏತಿ ಈ ಸಂಘರ್ಷ ಉಂಡ ಅಕ್ಕಲಿಗೆ ನಮ್ಮ ಸಪೋರ್ಟ್ ಮಾಡ್ಬೋದು ವಿನಃ ಆಕಲೇನು ಇವಾಗ ಕಾರಣ ಆಕಲ ಅಂಚೆ ಮಾತಿರಿ ಪನರ್ಚಿ ನಾ ಇಂಚಿನ ಕಾರ್ಯಕ್ರಮ ನನ್ನ ಏತ್ ಮುಲ್ಪ ಸಂಘರ್ಷ ಆಕ ಮಾತೆಲ್ಲ ಇಂಚಿನ ಕಾರ್ಯಕ್ರಮ ಈ ಪಾಪದಕ್ಕಲಿಗೆ ಅವತ್ತನ್ನೆಲ್ಲ ಈ ಅಸೌಖ್ಯದಲ್ಲಿ ಅಕ್ಕಲಿಗೆ ಬೂರಕ್ಕಲಿಗೆಲ್ಲ ನಮ್ಮ ಇಂಚಿನ ಕಾರ್ಯಕ್ರಮ ಅನ್ಪಡು ಬಂದು ಕೆಲವೊಂದು ಇಂಚಿನ ಕಾರ್ಯಕ್ರಮ ನನ್ನ ಹತ್ರ ನಡ್ಪಡು ಬಂದು ಅನ್ನೋದು ಮುಗಿಲಿಗೆ ಋತುರಾಗ ಅಭಿನಂದನೆ ಎಂಗರದ ಪಾತ್ರ ಅವಶ್ಯಕ ಮಾತ್ರಲ್ಲ. ಧನ್ಯವಾದ. ನನ್ನ ರಟ್ಟಿ ಜನ ಪಾತಿರು ಪದ್ಮನಾಭಿಯರ್ನ ನಿಖಿಲೆಗೆ ಪರಿಚಯ ಉಳ್ಳಾಲ ಬಯಲು ಯಾಲ ಐಟ್ ನವೋದಯ ಫ್ರೆಂಡ್ ಸರ್ಕಲ್ ಪಂಪಿನಂಚಿನ ಸಂಸ್ಥೆಯಲ್ಲಿ ಉಪಾಧ್ಯಕ್ಷ ಆದುಳ್ಳೆ. ನವೋದಯ ಮಲ್ತಿನಂಚಿನ ಕೆಲಸ ಮಸ್ತುಂಡು. ಲೈಕ್ ಏನ ರಾಜ್ಯೋತ್ಸವಕ್ಕೂ ಪೊಕ್ಕಡೆದೆಲ್ಲ ಕೊಡ್ತು ಜೀರಕ್ಲಿಗೆ ಶಿವಾಜಿಗೆ ಇಂಚ ಆ ಒಂಜಿ ಕ್ರೀಡಾ ಇತಿಹಾಸ ಎತೋ ಕಾಲದ ಉಂಡ ಅಂಚೆನೆ ಈ ನವೋದಯ ಪಂಪಿನಂಚಿನ ಇಂಚಿನ ಇಟ್ಟು ಭಾರಿ ಹುಷಾರು ಒಯ್ಟ್ ಈ ಕಷ್ಟ ಹುಡುಪುನ ಮುರಣಿ ಎಂಕಲ್ ಪಾಕ ಕಾಸನ್ನು ಕೊರ್ದಾತನು ಓವು ಕಾಸು ಕೇಂದ್ರ ಶೇರ್ ಮಾಡ್ಕೊನು ಡೊನೇಷನ್ ಮಾಡ್ತಿದ್ದ ಆತ ಮಲ್ಲ ಕಾರ್ಯಕ್ರಮ ದೇಕೇಂಡ ನಮ್ಮ ತೋರ್ಪಡಿಕೆಗೆ ಮಲ್ಲ ಕಾರ್ಯಕ್ರಮ ದಾಲ ಪ್ರಯೋಜನೆಜಿ ನಮ್ಮ ಉಳ್ಳತೋಲ ಇಡು ನಮ್ಮ ಎಡತ್ತ ಕೈ ಬಲತ ಕೈ ಇಟ್ಟು ಕೊರ್ನ ಎಡತ್ತ ಕೈ ಗೊತ್ತೇ ಇರಬೇಡಿ ಅಂಚಾವೋಡು ನಮ್ಮ ಕೊರ್ಪಿನಂಚಿನ ಕಾರ್ಯಕ್ರಮ ಅಂಚಿತ್ತಿನ ಕಾರ್ಯಕ್ರಮ ಮಸ್ತ್ ಮಲ್ತದ ಆ ಕಾರ್ಯಕ್ರಮ ಕೆಲದಕ್ಕಲು ಹುಷಾರಾದೆಲ್ಲ ಬೈದೇರು ಇಂಕಲ್ ಎನ್ನ ವೈಯಕ್ತಿಕ ನಿಲೆಟ್ ಯಾ ಮುಲ್ಪ ಒಂಜಿ ಸಂಘಟನೆ ಕಟ್ಟಿದ್ದು ಎಡ್ಡ ರೀತಿಯ ಮುಲ್ಪ ಎಂತೆ ಇಂಕ ಅವೊಂಜಿ ಬಾರಿ ಪೆರ್ಮೆಂಟ್ ದೇಕೆ ಏನಿಲ್ಲ ಯಾನು ಸ್ಕಾಲರ್ಶಿಪ್ ಹುಡ್ದು ಬತ್ತಿನ ಮುಲ್ಪ ಏತ್ ಮಲ್ತೆ ಅಂಚಾದ ಪುನಗ ಇಂಕೊಂಜಿದಾದ ಈ ಮಿತ್ತ ಬಾಗಾಡು ಇಂಕ ಮಸ್ತ್ ಪ್ರೀತಿದ ಜನಕುಲು ಇಂಕ್ ಈ ಮಕ್ಕಳ ಸ್ಥಾನದ ಸಂಬಂಧಪಟ್ಟಿನಂದೆಟ್ಟೆ ಇಂಕ ಮಸ್ತ್ ಪ್ರೀತಿ ಜನಕುಲು ದೇಕಣ್ಣ ಮಸ್ತ್ ಪ್ರೀತಿಲೇ ಮಲ್ಪುನಂಚಿನ ಯಾನ್ ಮಸ್ತ್ ಒತ್ತು ಕೊರ್ಪಿನಂಚಿನ ಜಾಗೆ ಒಂದು ಗೆನ್ನ ಮೂಲೆ ದೇಕೆ ಏನಿಲ್ಲ ಮುಲ್ಪ ಕಾರ್ಯಕ್ರಮ ಮಲ್ಪುನಾಗ ಆ ಬೆರಿ ಸಹಾಯ ಕೊರ್ಪೇರು ಅವೊಂಜಿ ಖುಷಿ ಆಪುಣು ನಮ್ಮ ಇತ್ತ ಅವಳೊಂಜಿ ಶ್ರೀನಿವಾಸನ್ ಎಂದುಲೇರು ಆರು ಕರೀನಾ ಸರ್ತಿ ಎಂಚೆತ್ತೇರು ಪಂಪಿನಂಚಿನ ಆರ್ನ ಇಲ್ಲಡು ಗೊತ್ತಾತಂತುದು ಆಂಡ ದೈವದ ಬಲ ಇಂಕಲ ಮಾತೆಲ್ಲ ಸಾಕಾರದೊಟ್ಟಿಗೆ ಆರ್ಲ ಒಂಜಿ ಲಕ್ಕದಂತುದು ಆ ದೈವಸ್ಥಾನ ಒಂಜಿ ಗುರಿಕಾರ ಸ್ಥಾನ ಮುಟ್ಟಲ್ಲ ಇತ್ತೆ ಉಳ್ಳೇರು ಪಂಡವ ನಿಜವಾದಲ್ಲ ಪೆರ್ಮೆ ಬನ್ನೊಲಿ ಬಂದು ಇಂಚಿತ್ತಿನ ಪೊರ್ತುಡು ಸಿರಿಲ್ ರಾಬರ್ಟ್ ಡಿಸೋಜ ನಮ್ಮ ಒಂಜಿ ಶಿವಾಜಿ ಫ್ರೆಂಡ್ ಸರ್ಕಲ್ದ ಸದಾ ಒಂಜಿ ತೆಲಿಕೆದ ವ್ಯಕ್ತಿ ಒಂಜಿ ಮಾತೆರೆಲ್ಲ ಏತ್ ಪೊರ್ತಾಳಲ್ಲ ಒಂಜಿ ಬತ್ತೆರನ್ನ ಒಂಜಿ ಖುಷಿತ ಸಂಭ್ರಮ ದಯಬಣ್ಣ ಅದೇ ಭಗವಂತ ಸರ ಮಾತೆರ ತೆಲ್ತಿದೆ ಬಾರಿ ಪೊರ್ಲುಡೆ ಮಾತೆರೆಲ್ಲ ಆ ಕ್ಲಬ್ ಅಂಚಿದೆ ನಮ್ಮ ಈ ಪ್ರಶಸ್ತಿ ಶಿವಾಜಿ ಫ್ರೆಂಡ್ ಸರ್ಕಲ್ ತಿಕ್ಕಿದಿತ್ತಿನಾಡ ಇತ್ತ ಮೂಜಿ ಜನ ಉಳ್ಳೇರು ಮುಕುಲ್ನಾಲ ಒಂಜಿ ಸಾಧಾರಣ ಇಡೀ ಎಂಟೈರ್ ನಿಕ್ಲ ಟೀಮ್ದ ಐಕ್ ಒಂಜಿ ದುಂಬು ಪೋಪಿನಲ್ಲ ವ್ಯಕ್ತಿ ಬೋಡ ಅಪ್ಪಗ ಶಿವಾಜಿ ಫ್ರೆಂಡ್ ಸರ್ಕಲ್ದ ಪರವಾದ ಸನ್ಮಾನ ಶ್ರೀಯುತ ಸಿರಿಲ್ ರಾಬರ್ಟ್ ಡಿಸೋಜ ಪೂರೈಗಳ ಇನ್ನಿತ ಶುಭ ದಿನವನ್ನು ಕೋರೊಂದು
ಯಾನು ಪ್ರಥಮವಾದ ಶ್ರೀ ಕೊರಗತನ್ಯ ಸೇವಾ ಟ್ರಸ್ಟ್ ಮುಕ್ಲನ ಒಂಜಿ ಕಾರ್ಯಕ್ರಮ ನಿಜವಾದ ಮಸ್ತ್ ಕಾರ್ಯಕ್ರಮವು ಎಂಗುಲು ಹಾಜರಪ್ಪ ಮಸ್ತ್ ಕಾರ್ಯಕ್ರಮ ಮೂಲು ಇತ್ತಿನ ಪೂರ ಗಣ್ಯರುಲ್ಲೇರಿ ಯಾನು ಪಂಪ ಒಂಜಿ ಕ್ಲಬ್ ದಪ್ಪುದಾರೆ ಮಣ್ತೊಂದುಲ್ಲ ಇನ್ನೊಂದು ವಿಶೇಷ ಕಾರ್ಯಕ್ರಮ ದೇವರು ನಂಗೆ ಕೊರ್ಪೇರು ಕೊರ್ನೇನು ನಮ್ಮ ಒಂಜಿ ಕೂಡಿಗೆ ಕೂಡಿಗೆ ಮಂತಿನೇತು ನಮ್ಮ ಅವೆನ್ಲ ಜಾಗ್ರತೆ ಮತ್ತು ಒರಿಪಾದ ನನವರಿಯಾಗೂ ಕೊರ್ಪು ನಂಜಿನ ಬಂಡ ನೇಟು ಬಾರಿ ಮಲ್ಲ ಒಂದು ನಿಜವಾದ ಯಾನು ಎನ್ನ ಆತ್ಮವ್ರದ್ದು ಯಾನು ಕೃತಜ್ಞತೆಗಳನ್ನು ಸಲ್ಲಿಸೋದಿಲ್ಲ ಒಂಜಿನೇ ರಡ್ಡನೇ ವಿಷಯ ಪಂಡ ಈತೆ ಪಂಡೇರು ಭಗವಂತ ಸೇರಿ ಪಂಡೇರು ಬೊಕ್ಕ ಇಂಕ್ ಮೂಜಿ ಅಂತ ಪುದರಿಯನ್ನು ಉಲ್ಲೇಖ ಮನ್ಪ ಈ ವೇದಿಕೆ ದಯಬಂಡ ನಮ್ಮ ಪರಿಸರಗೂ ಈ ಪ್ರಸಾರಾಪುನಂಚಿನ ಮಾಧ್ಯಮ ಮುರಳಿದ ದಿನ ಒಂಜಿ ನಮ್ಮ ತೊಕ್ಕೋಟುಡು ಜೈ ವೀರ ಮಾರುತಿ ವ್ಯಾಯಾಮ ಸ್ಥಳದ 75ನೇ ಒಂಜಿ ಕಾರ್ಯಕ್ರಮ ಕಬಡ್ಡಿ ಕಾರ್ಯಕ್ರಮ ಭಾರಿ ಯಶಸ್ವಿ ಆಗ್ತದೆ ಅಂಚನೆ ಶಕ್ತಿ ಭಾರತ ಒಂಜಿ ನಮ್ಮ ಉಲ್ಲಾಲ ಏರುಡು ಆಯ್ನ ಕಾರ್ಯಕ್ರಮ ರಾಜ್ಯ ಮಟ್ಟದ ಕಾರ್ಯಕ್ರಮ ಅವಲ 1,000 ಚಿಲ್ಲರೆ ಜನ ಭಾಗವಹಿಸಿದ ಅವಲ ಯಶಸ್ವಿ ಆಗ್ತದೆ ಯಾನು ಪಣೋಡ ಎಂಕೊಂಜಿ ಹೆಮ್ಮೆ ಎಂಕ್ಲೊಂದು ತೊಕ್ಕೋಟು ಭಟ್ನಗರ ಪಣಪುನ ಜಾಗೆದು ಮೂಜಿ 4 ಸಂಘ ಸಂಸ್ಥೆಗಳು ಕೈತಲ್ ದಕ್ಕಲು ಒಂಜಿ ನಮ್ಮ ಉಲ್ಲಾಲದ ಪ್ರದೇಶಗೂ ಸಮಾಜಗೂ ಒಂಜಿ ಎಂಕ್ಲೊಂಜಿ ಒಂಜಿ ಏನು ಎಂಕ್ಲನ ಒಂಜಿ ಸಂದೇಶನ ಕೊರೊಂದಿಲ್ಲ ನೇಕ್ ಮುನಂದ ದಿನಟ್ಟು ಯಾನು ಮೂಜಿ ಜನನು ಉಲ್ಲಕ ಬಂತದ್ದು ಪುಲ್ಯ ಕಾಂಡೆ ಕಬಡ್ಡಿ ಮುಗಿದೀನಿ 11 ಗಂಟೆ ಆತಂದ್ರೆ ಅಕ್ಕಳು ಪೋದು ಎತ್ಕೊಂಡು ಜೈದರಗುದಿನಿ ಯಾನು ಮುಲ್ ಉಲ್ಲೇಖ ಮಣ್ಪಡೆ ಒಂಜಿ ಜಯನ್ನೇ ಬೊಕ್ಕ ಪುರುಷೋತ್ತಮ ಗಟ್ಟಿ ನಮ್ಮ ಭಟ್ನಗರದಾರೆ ಅಕ್ಲೇನ ಒಂಜಿ ಮುತ್ತುವರ್ಜಿದ್ದು ಈ ಕಬಡ್ಡಿ ಆತಂದ್ರೆ ಐಕ್ ಬೇರೆ ಅದು ನಮ್ಮ ರೋಯ್ ಇಲ್ಲ ನಮ್ಮ ಭಗವಂತ ಎಲ್ಲ ಸಾಥ್ ಕೊಡ್ತೇವೆ ಇಂದು ಒಂಜಿ ಯಶಸ್ವಿ ಇನ್ನೇನು ಯಾನ್ ತಾಯಿಗೆ ಈ ವೇದಿಕೆ ಪಂಪ ಬಂಡ ಇನ್ನೊಂದು ಕೃತಜ್ಞತ ವೇದಿಕೆ ಅಕ್ಲೆಲ್ಲ ಒಂಜಿ ಉಲ್ಲೇಖ ಮನ್ಪುಣ ಒಂಜಿ ಅವಕಾಶ ಎಂಕಿನಿ ನಿಕ್ಳು ಮೈಕ್ ಕೊಡಿ ಯಾನ್ ಪರಿ ಯಾನ್ ತಯಾರು ಅಂಚನೆ ನವೋದಯ ಫ್ರೆಂಡ್ಸ್ ಸರ್ಕಲ್ ಅವಡು ಜೈ ವೀರ ಮಾರುತಿ ವ್ಯಾಯಾಮ ಶಾಲೆ ಅವಡು ಬಕ ಕೃಷ್ಣ ಭಜ ನಮ್ಮ ಮೂಲೆ ಸಾಧಾರಣ ಕಾಪಿಘಾಟ್ ಭಟ್ನಗರಡೆ ಮಸ್ತ್ ಸಂಘ ಸಂಸ್ಥೆಗಳು ಕುಟ್ಟುದ ಅವು ಒಂದು ಹೆಮ್ಮೆ ದೃಶ್ಯ ಈ ಶಕ್ತಿ ಭಾರತ್ ಅವರು ಜೈ ಭಾರತಿ ವ್ಯಾಯಾಮ ಶಾಲೆ ಅವರು ಶಿವಾಜಿ ಅವಾರ್ಡ್ ಪೂರ ಕೈತಲ್ಗೈತೆ ಅಂಚನೆ ಮೂಳು ನಮ್ಮ ರೆಡ್ ಸ್ಥಾನವುಳ್ಳ ಮೊಗೇರ ಸ್ಥಾನ ತಿತ್ತು ನಮ್ಮ ಬಾಬು ಸ್ವಾಮಿನ ಇದು ಪೂರ ಭಾರಿ ಪ್ರಸಿದ್ಧಿ ಇದು ನಿಜವಾದ ಇಂಕ್ಲೆ ಒಂಜಿ ಹೆಮ್ಮೆ ಹಾಪುಂಡು ಅಂಚಿನವ್ಲು ಈ ದಾನದ ವಿಷಯಗಳು ಇನ್ನಿ ಮಂತಿನ ಕಾರ್ಯಕ್ರಮ ಪಂಡ ಇಂದೊಂಜಿ ಮಲ್ಲ ಒಂಜಿ ವಿಷಯನೆಂದು ಪಂಪೇನು ಪಂಡ ನೇಟ್ ಪೂರ ಇಲ್ಲೇ ನಕಲು ಪೂರ ಎಂಕುಲು ಇಲ್ಲೇ ಪ್ರೈವೇಟ್ ಬೆಂಚಿನಕಲು ಇನ್ನಿ ದಾನ ಹತ್ರ ಪಂಡಗ ನಮ್ಮ ಒಂಜಿ ನಿವೃತ್ತಿ ಅಂಚೆ ಒಂಜಿ 10 ವರ್ಷ ಕರಿನಕ್ಲು ಎಂಕುಲು ಉಳ್ಳ ಮೂಲು ಅಪ್ಪಗ ಬಾಲ್ಯ ತೊಂಡು ಮಂತಿನ ಸೇವೆ ಇತ್ಯದ ಜವಣೆರೆಗೆ ಅನ್ ಕೊರ್ಪುನಿ ಸಂದೇಶ ಪಂಡ ಎಂಕುಲು ಎಂಕುಲನ ಜವಣೆಗೆ ಟೈಮ್ಲು ಎಂಕುಲು ಊಳ ಇಂದು ಇಂಚಿನ ಪಂಪೇರು ದುಶ್ಚಟ ಅವಾರ್ಡ್ ಊಳ ಒಯ್ಕ ಒಂಜಿ ಬಲಿ ಅವಂದೆ ಎಂಕುಲು ಆ ಪ್ರಾಯೋಡು ಎಂಕ್ಲನ ತೆರಿದಿನ ವಿದ್ಯಾ ಬುದ್ಧಿಯೋಡು ಎಂಕುಲು ಸೇವೆ ಮತ್ತು ಬೈದ ರೋಯ್ ಎಣ್ಣೆ ಪಂಡೇರು ಶಿವಾಜಿ ಫ್ರೆಂಡ್ಸ್ ಸರ್ಕಲ್ಗೆ ಲಾಸ್ಟ್ಗೆ ಒಂಜಿ ಪ್ರಶಸ್ತಿ ಕೊರಿಯರಿಂದು ನಿಜವಾದ ಹೆಮ್ಮೆ ಹಾಪುಂಡು ಆರು ಉಲ್ಲೇಖ ಮನ್ಪೇರ್ಲ ಕಾರಣ ಉಂಡು ಅವ್ರು ಮಸ್ತ್ ತೆರೆಯೊಂದೇರು ಏನು ಮಸ್ತ್ ಸ್ಟಡಿ ಮಾಡು ಅಂಚನೆ ನವೋದಯ ಅಲ್ಲ ಅಂಚನೆ ಜೈ ವೀರ ಮಾರುತಿ ವ್ಯಾಯಾಮ ಶಾಲೆ ಅಂಚೆ ಪೂರ ಲಾಸ್ಟ್ ಟೈಮ್ ನಮ್ಮ ರಾಜ್ಯ ಪ್ರಶಸ್ತಿಗಳು ಬೈದಿನ್ರಿ ನಮ್ಮ ಭಟ್ನಗರದ ಉಲ್ಲೇಖ ಮನ್ಪೇನು ಅಂಚೆ ಅಂಚೆ ಖುಷಿ ದೃಶ್ಯ ಬಕ್ಕ ನವೀನ್ ಮಕ್ಕಳು ನಮ್ಮ ಅಧ್ಯಕ್ಷರಲ್ಲ ದಯಬಂಡ ಅಕ್ಕಳು ಕೊಡ್ತನ ಸೇವೆ ಹೆಂಗು ದೂರ ತೊಗೊಂದಿಲ್ಲ ಕೈತಲ್ಡತ್ತೆ ಅಲ್ಲ ಯಾನು ತೆರೆಯೊಂದೆ ಬಕ್ಕ ನವೀನಂಡೆ ಮುರಂಡೆ ಬತ್ತು ಸರಿಯಿಲ್ಲ ಯಾನು ನಿಜವಾದ ಈ ಕಾರ್ಯಕ್ರಮಕ್ಕೆ ಎಂಕ ದೇವರೇನಿ ಒದಗಿದೀನಿ ಪಂಡ ಯಾನು ಎನ್ನ ಪರ್ಸನಲ್ ಇಲ್ಲದ ಒಂದು ಕಾರ್ಯಕ್ರಮ ಯಾನು ಬಿಸಿ ತಾಂಡಲ ಎಂಕ ದಾತನ ಇದೇ ಒಂಜಿ ಮ್ಯಾಗ್ನೆಟ್ ಲೆಕ್ಕ ಹೋಯ್ತನ್ರಿ ಆ ಕಾರಣದಾತ್ರ ಮಾತು ಉಳ್ಳ ಸರ್ವೇ ಸೊಲ್ಮೆ ಸಂದು ಎನ್ನ ಪಾತ್ರ ಮುಖ್ಯ ಜೈ ಹಿಂದ್ ಜೈ ಕರ್ನಾಟಕ ಶಿವಾಜಿ ಪಂಡಲ ಅಂಚೆನೆ ಕ್ಲಬ್ ಬೆಂಚ ಗೊತ್ತಿಲ್ಲ ಅವರ ಇರುತ್ತಿಲ್ಲ ಜನಕುಲ ಬಂದುಲ್ಲ ಅವಳು ಅಲ್ತಪ್ಪು ಆ ಮೇಟು ರೋಹನ್ ಈ ಮೇಟು ಸಿರಿಲ್ ಒಂದು ಈ ದೇಶದ ಒಂಜಿ ಸೌಹಾರ್ದದ ಟೀಮ್ ಬಂದಿದೆ ಒಂದು ಟೀಮು ಶಿವಾಜಿ ದುಡ್ಡು ಒಂದೊಂದು ಖುಷಿ ಇದೆ ಯಾಕೆಲ್ಲ ನಮ್ಮ ಏರೇ ನಮ್ಮ ಹಾಕೊಂದು ಬೂರ್ದು ಆದ ಪ್ರಯೋಜನ ಬಲ್ಲಿ ಆಕರ ಪ್ರಚೋದನೆ ಕೊರ್ನೆ ಇಲ್ಲಡ್ಬೋದು ಶೋಕುಡು ಎ ಸಿ ಜೊತೆದು ಟಿ ವಿ ಒಂದುಪ್ಪೆ ಹಾಕೊಂದು ಬೂರ್ನಾಕಲು ನಿಷ್ಠರಾದ ಇಡೀ ಕೋರ್ಟು ಕಚೇರಿಗೆ ಹೋದು ಸಾಯ್ಬೇರ್ ನಕಲ್ ಎರಸ್ಟಾಂಡ ಆಕೇರಿಗೆ ಉಡುಪೇರ ಇಂದುಲೇ ಪೋಪಿನಿ ಬಣ್ಣ ಖರ್ಚಿ ಕಾಸಿದ್ದೆ ಅಂಚೆ ಇಂದುಲು ಎರಸ್ಟಾಂಡ ಆಕೇರಿಗೆ ಖರ್ಚಿ ಕಾಸೆ ಕೊರಕಿನ ಸಾಯ್ಬೇರ್ ನಕಲಿ ಕೊರ್ಪಿನಿ ಇಂಚಿನ ಬಗ್ಗೆ ಸಾಮರಸ್ಯದ ಬದುಕು ಉಪ್ಪೋಡು ಪಂಪಿನಿ ಕೊಂಚ ಸಂಕೇತ ಒಂಜಿ ವ್ಯಾಯಾಮ ಶಾಲೆದ ಕತೆ ಪನ್ಪುನಾಡ 75 ವರ್ಷದ ಅಮೃತ ಮಹೋತ್ಸವದ ಒಂಜಿ ಗಳಿಗೆಟು ಉಂಡು ಬಂದುಲೆ ಐಟ್ಲ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಮಾತು
ಎತ್ತಿನಂಚಿನ ಶಾಲೆ ಭಾರಿ ಪೊರ್ಲುದ ಒಂಜಿ ವ್ಯವಸ್ಥಿತವಾಯಿನಂಚಿನ ಮೊಸರು ಕೂಡಿಕೆ ಅಲ್ತ ಅಧ್ಯಕ್ಷ ನಮ್ಮ ಗುರುಕುಲು ಇತ್ತೆ ಬಂಡ ಶಿಕ್ಷಕರಾದ ಜಯನ್ನಿ ಎಂಕ್ಲ ಖುಷಿ ಇಂಚಕ್ಕೆ ಎಂಕ್ಲ ಊರ್ತಾರು ಒಂಜಿ ಪೆರ್ಮೆ ಆರು ಒಂಜಿ ರಡ್ಡೇ ನುಡಿ ಕೊರಡು ಬಂದು ಕೇಂದ್ರ ಸ್ವಾಮಿ ಸೋಮನಾಥರಿಗೆ ವಂದನೆ ಮಲ್ತೊಂದು ಅಂಚನೆ ಎಂಗ್ಲ ಕುಲದೇವರನ ಸ್ವಾಮಿ ಕೊಡದಬ್ಬು ಅಂಚನೆ ಮೂರ್ತ ಚಾಮುಂಡಿ ಕೂಡ ಅಂಚನೆ ಸ್ವಾಮಿ ಕೊರಗಜ್ಜ ಸೇವೆಗಳ ವಂದನೆ ಮಲ್ತೊಂದು ಇನ್ನಿ ನಮ್ಮ ಉಳ್ಳ ತುಕೋಟದ ಭಟ್ನಾಗರುಡಿತ್ತಿನ ಕೊರಗಜ್ಜ ಸೇವಾ ಸಮಿತಿ ದಾಖಲು ಪೊರ್ಲ ರೀತಿಯ ಅಟ್ಟನೆ ಮಲ್ತಾರೆ ಪಾಪ ದಾಖಲೆಗೆ ನಮ್ಮ ಏತ್ತು ನಮ್ಮ ಕೈಡ್ದು ಹಾಪುಂಡ ಇನ್ನು ಕಾರ್ಯಕ್ರಮಗಳು ಮಲ್ತದ ಅಕ್ಲೆಗೆ ಒಂಜಿ ಎಡ್ಡೆಂತಿನ ಸಾಯಧನ ಕೊರ್ಕ ಪನ್ಪಿನ ಒಂಜಿ ತೀರ್ಮಾನ ಬೈದರು ಅಂಚನೆ ಇಟ್ಟದ್ರ ಅಕ್ಲೆಗ್ಲ ಮಾತ ರೀತಿಯ ಅಭಿನಂದನೆ ಕೊರದು ಅಂಚನೆ ನಮ್ಮ ಮೂಲ ಸೇರ್ದಿನ ಮಾತ ಅಕಲು ಮುಕುಲನತ್ತು ಮಾತೆರೆಗಲ ಎಂಕಲ್ ಶಾಲೆದ ಬರೋದಿಲ್ಲ ಅಂಚನೆ ಮಾತ ಮುಕುಲು ಕಾರ್ಯಕ್ರಮ ಮಲ್ಪುನ ಆಯೋಜಕರಿಗೆ ಮಾತೆರೆಗಲ ಶಾಲೆದ ಬರೋದು ಎಂಕಲ್ ಅಭಿನಂದನೆ ಕೊರ್ಪ ಅಂಚನೆ ಇಂಚಿನ ಕಾರ್ಯಕ್ರಮ ನನ್ನ ಮಿತ್ತುಗಳ ನಮ್ಮ ಮುಕುಲ ಮಾತ ಕಾರ್ಯಕ್ರಮಗಳು ಎಡ್ಡೆ ರೀತಿಯ ಸಹಕಾರ ಕೊರದು ಅಂಚನೆ ನನ್ನ ಮಲ್ಪುನ ಅಕ್ಲೆಗಳ ಇಂಚಿನ ಕಾರ್ಯಕ್ರಮ ಪೊರ್ಲ ರೀತಿಯ ಆವಾಡು ಅಂಚನೆ ಅಕ್ಲೆಗಳ ಎಡ್ಡೆ ರೀತಿಯ ಪುದರ್ ಬರಡು ಅಂಚನೆ ಕೊರಗಜ್ಜ ಸೇವಾ ಸಮಿತಿಗಳ ಎಡ್ಡೆ ರೀತಿ ಪುದರ್ ಬರಡು ಬಂದು ಕೇಂದ್ರ ಎನ್ನ ರೆಡ್ಡು ಪಾತ್ರನ್ನು ಕೊರದು ಶುರು ಮಾಡಿದ 15 ಗಂಟೆ ತೊಲೆ ಮುಗಿಪೋ ಅಂತ ಅದೇ ಪೊರ್ತಡು ಮುಗಿಪುಲ್ಲ ದೇವೇಂಡ ಇನಿ ಮಸ್ತ್ ಮಧುಮೇಹಿನಿ ಇನಿ 30 ತಾರೀಕು ಇನಿ ಅಂಚ ಅದು ಪುನಗ ಒಂಜಿ ವ್ಯಾಯಾಮಶಾಲೆಗಳ ಸೊಲ್ಮೆನ್ ಸಂದೇತ ಮತ್ತು ನನ್ನ ಮಾತ ಈ ಏರಿಯರಿಗೆ ಫಲಾನುಭವಿದ ಅಕ್ಲೆಗೆ ಕಾಸು ಕೊರ್ಪಿನಂಚಿನ ಕಾರ್ಯಕ್ರಮ ಪುಸ್ತಕ ದೇಮಂತದ ಸೈನ ಇನ್ನ ಪುಸ್ತಕ ಉಂಟು ಮಾನ ಊಲ ದಾಲ ಬೊಡ್ಚಿ ದಯಕೆಂಡ ಬಕ್ಕಲೊಂದು ಸಮಸ್ಯೆ ಇಂಚಕೆಂಡ ಐಟು ಫಲಾನುಭವಿಲೆಗೆ ದಯಕೆಂಡ ಪುಟ್ಟು ನಗಲ ನಮ್ಮ ಪಾಪದಕಲಾದ ಪುಟ್ಟುಜ ಅತ್ತ ಶ್ರೀಮಂತರಾದ ಪುಟ್ಟುನಲ್ಲ ಅವು ಅಕೆರಿಗೆ ನಾವು ಉಬ್ಬೇತೆ ದೇವೇರ್ನ ಪೂರ ನಿಯಮ ದೇಕೆಂಡ ಪ್ರತಿ ಒಂಜೆ ಇಟ್ಲ ನಿಯಮನು ಕೊರ್ಪಿನಿಯರಕೆಂಡ ದೇವೇರು ಯೇಶು ಕದಾಚನ ಶ್ರೀಕೃಷ್ಣ ಪರಮಾತ್ಮನ ನುಡಿ ಉಂಡು ನಿನ್ನ ಕರ್ಮನು ಈ ಕೆಲಸನು ನಿಷ್ಠೆಡು ಮಲ್ಪು ನಿಕ ಫಲ ಕೊರ್ಪಿನಿ ಯಾನುಲ್ಲೆ ಮಲ್ಪಿನಂಚಿನ ಸಂದೇಶ ಕೊರ್ನಂಚಿನ ಕಾರ್ಯಕ್ರಮ ನಮ್ಮ ಮಸ್ತ್ ಜನ ನಿಖಲು ಸುರುಕು ನಿಖಲೆ ಮಾತ್ರ ಥ್ಯಾಂಕ್ಸ್ ಬಂತ ವಿಶೇಷವಾದ ಹರಿಪ್ರಸಾದ್ ಆದುಪಾಡು ನಮ್ಮ ಶಿವರಾಮಣ್ಣ ವ್ಯಾಯಾಮಶಾಲೆ ಪ್ರವೀಣ್ ಆದುಪಾಡು ಸುರೇಂದ್ರ ನಗರ ಆದುಪಾಡು ಕೃಷ್ಣನ್ನೇ ನಮ್ಮ ಕೃಷ್ಣ ಭಜನ್ ಮಂದಿರ ಅಚ್ಚಕೇರ ಆದುಪಾಡು ಮಾತ ಹಿರಿಯರು ಇದಕ್ಕ ನಮ್ಮ ಚೇತನ್ ನಮ್ಮ ಪ್ರಿಯ ಪ್ಯಾಸ ನಿಖಿಲ್ ಇದಕ್ಕೆ ಸಂದೀಪ್ ಲಕ್ಷ್ಮಣ್ ಅಂಕಲ್ ಮಾತ ನಿಖಿಲೆಲ್ಲ ಈ ಬಿಟ್ಟು ಥ್ಯಾಂಕ್ಸ್ ಸ್ಪೆಷಲ್ ಆದ ನಮ್ಮ ತಮ್ಮಂತಂದು ಇತ್ತೆ ಫಲಾನುಭವಿ ನಕಲ್ ಮುಲ್ಪ ಈ ಒರಿಯೋದು ತಂದು ಅಲ್ಪನೆ ಉಂತೋಡು ಮಾತೆಲ್ಲ ಸುರುಕಾದ ಅಲ್ತ ಬೇರೆ ಈ ಒಂಜಿ ಕಾಸನ್ ಕೊರಡು ಶ್ರೀ ಪ್ರೇಮಲತಾ ಅರ್ನ ಇಲ್ಲದಕ್ಕಲು ಪ್ರೇಮಲತ ಬಲ್ಲಿ ಚಿತ್ತೇರು ಬೇರಮ್ಮ ಬಕ ಪ್ರೇಮಲತಾ ಲಂಚನೆ ಇಂಕ್ಲ ಈ ಕಾಪಿ ಕಾರ್ಡ್ ಶಾಲೆ ಬರೋದಿತ್ತಾಲು ಮೋಹನ್ ಕಾಪಿ ಕಾರ್ಡ್ ದಯಮಂತದ ಆರು ಆಕ್ಸಿಡೆಂಟ್ ಆದ ಅರ್ನ ಒಂಜಿ ನರ ನಿಮ್ಮಲ್ಪ ವಿಧಿ ಆತಂಡು ಇಂಕ ಆಶ್ಚರ್ಯ ಅರ್ನ ಇನಿ ಈ ಅಪ್ಲಿಕೇಶನ್ ತನಕ ಆಶ್ಚರ್ಯ ಅಂತ ಏಕೆಂಡ ಮನುಷ್ಯನ ಪಂಡ್ರಬ್ಜಿ ಕೊರೋನಾ ಬತ್ತೆ ಬಕ್ಕ ಮಸ್ತ್ ಜನ ಆಳಾದ ಬೋತಿಯರು ಅಂಡ ಒಂದು ಬೆದೊಂದು ತಿನ್ಪಿನ ಹಾಕಿಲ್ಲ ಮುಕ್ಕಲು ಮಾತ ದಾದನ ಒಂಜಿ ಮೊತ್ತಡು ರಾಧಾಕೃಷ್ಣ ಇರ್ದ ಮತ್ತದು ಈ ಕಾಸನ್ ಕೊರಡು ದೇವಸ್ಥಾನ ಆದಿಕ್ಷೇತ್ರ ಪುಣ್ಕೆದಡಿ ಬಂಡಿಕೋಟೆ ಉಳ್ಳಾಲದ ಆಡಳಿತ ಮುಕ್ತೇಶ್ವರಾದ ನಚಿನ ಸನ್ನಶುದ್ಧ ಸಂತೋಷ್ ಉಳ್ಳಾಲ್ ಬೈದೇರು ಅರೆ ಮೂಕೆಡೆದುಕೊಂಡಲೆ ಆಸಿಪು ವಿಶೇಷ ಜನಕೇಂಡ 1 2 3 4 5 6 7 8 9 10 ಮೊನ್ನೆ 11 ಬಲ 11 ಜನಕ್ಕೆ ಎಷ್ಟು ನಕಲು ತೊಂದರೆಜ್ಜಿ ದುಂಬುಗು ಕುಮಾರಿ ದಿವ್ಯಶ್ರೀ ಡಾಕ್ಟರ್ ಆಫ್ ವಾಸು ಕಾಪಿ ಕಾರ್ಡ್ ದಮಲ್ತದ ದಿವ್ಯಶ್ರೀ ಐದು ಬಕ್ಕ ಶ್ರೇಯಸ್ ಸನ್ ಆಫ್ ಧರ್ಮೇಶ್ ಶ್ರೇಯಸ್ ಈಶ್ವರ
ಸಿಲ್ವರ್ ಕಾಪಿ ಕಾರ್ಡ್ ನಮ್ಮ ಅರ್ನ ಮಗೆ ಬರಡು ತುಮರ ನಿಂಕಲ್ ನವೋದಯ ಫ್ರೆಂಡ್ ಸರ್ಕಲ್ ನಿರಲ್ 10,000 ಒಟ್ಟಿಗೆ 14,000 ರೂಪಾಯಿ ಕಾಸು ನಿಂಕಲ್ಲ ಕೊಡ್ತಾ ದಕ್ಕೆಂಡ ಮಸ್ತ್ ಕಷ್ಟೊಡ್ಡುಲ್ಲೇರು ಮುಗುಲ್ಲ ಅಪ್ಪ ಅಮ್ಮನಕ್ಕೆ ಲಡ್ ಜಲ್ಲ ಹುಷಾರು ಜನ ನಕ್ಕಲಿ 2 ಜಲ್ಲ ಅಮ್ಮ ಮಾತ್ರ 5 ಬಕ್ಕ ಒಂದು 5 ದಿನ ತಕ್ಕ ಕರಿದು ಹೋಗ್ತೀರು ಅಪ್ಪಲ್ಲ ಮಸ್ತ್ ಕಂಡೀಷನ್ ವೆರಿ ಬ್ಯಾಡ್ ಉಂಡು ಅಕ್ಕಲಿಲ್ಲ ಈ ಪುರ್ತರು ಸಹಾಯ ಮಾಡ್ತದಲ್ಲ 5 ಬಕ್ಕ ಕುಡೊಂಜಿ ಚಂಪಾವತಿ ವೈಫ್ ಆಫ್ ಗಂಗಾಧರ್ ಬಲಿ ಬೇರ್ಲಂಚೆನೆ ಐಸ್ ಕ್ಯಾಂಡಿದ ಬೇರ ಮಲ್ತೋತೀನಿ 40 ವರ್ಷದಿಂದ ಅರ್ಧ ಮುರಳಿ ಬಂಡೇರು ನಾನು ಡಬ್ಬೆ ತುಂಬ ಮುರಳ್ಳ ಪೋಂದಿಲ್ಲ ಬುಡಿದಿಗೆ ಇಲ್ಲಡಿ ಏರ್ಲಜಿ ರಡೇ ಜನ ಜೋಕುಲಿಜ್ಜಿ ಇಲ್ಲಡು ನನ್ನ ಐಸ್ ಕ್ಯಾಂಡಿ ಮಾರ ಪೋಂಡ ಬಡಿದಿಗಿದಲ್ಲ ಒಂಚೂರು ಬಿಪ್ಪದು ಬರ್ತದೆ ಮೇಡ ಅಪ್ಪಗಪ್ಪಗ ಆಸ್ಪತ್ರೆ ಪೋಪಿನ ಸಂದರ್ಭ ಉಂಟು ಅರೆಗಳ ಈ ಪುತ್ತುಡು ಸಿರ್ಲನ್ ಭಗವಂತ ಸೂರ್ಯರ ಸಿರ್ಲನ್ ಮುಲ್ಪದನ್ನೇ ಒಂಜಿ ಜಬನೆ ಬಾರಿ ಎಡ್ಡೆ ಬೆನ್ನೊಂದಿತ್ತಿನ ಜಬನೆ ಲೋಕೇಶ್ ಪಂಡದು ಅರ್ನ ಅನ್ನೇನ ಬೇರೆ ಶ್ರೀಮತಿ ಕಾಶಕ್ಕನ ಮಗೆ ಆಕಲ್ಲೆಂಕ್ಲ ಮಲ್ಲ ಒಂಜಿ ಈ ಸಂಘದ ಒಂಜಿ ಪ್ರತಿ ಒಂಜಿ ಇಟ್ಲ ಉಪ್ಪುನಾರಾರು ಅಲ್ತ ಪನ್ನೆ ಕೊರಿಯಾರತೆ ಈಗ 10 ಜನ ನಿಂತೀವಿ ರಾತ್ರಿಗೆ ಬಕ್ಕ ಲಕ್ಷ್ಮಣ್ ಬಕ್ಕ ಫೋನ್ ಮಾಡ್ಕೊಂಡಿರಿ ಇಂಚೆ ವಿಷಯ ಅಂತ ಬಕ್ಕ ರಾತ್ರಿಗೆ ಅರೇಂಜ್ ಮಾಡ್ತೀನಿ 10 ಜನ 11 ಜನ ಮಲ್ತದೆ ಬಂಡ ಬಕ್ಕ ಎಂಕಲ್ ಕೂಡ ತಪ್ಪು ಊರಲ್ಲಿ ಕುರ್ತಾತನ ಮಾರ ಅಂತ ಬಂದು ರಾತ್ರಿಗೆ ಕೂಡ ಒಂಜಿ 10,000 ವ್ಯವಸ್ಥೆ ಮಾಡ್ತದೆ ನೋಡ್ತೀನಿ 5 ಬಕ್ಕ ಕೊಡೊಂಜಿ ರಾಜೇಶ್ವರಿ ಬೇರೆ ಅರ್ನ ಶಕುಂತಲಪಲ್ಲಿ ಬೇರ್ನ ಮುಕುಲು 4 ಜನ ಮಸ್ತ್ ಬಡತನದ ಪುಂಜೋಲು ದಾಲ ಕೆಲಸ ಬೇರೊಂಜಿ ಬೆಂದದು ಆವಡು ಅರ್ನ ಅಕ್ಕನ ಮಗಳಿಗೆ ಸ್ಟ್ರೋಕ್ ಆದು ಮಸ್ತ್ ವರ್ಷ ಆದು ಇಲ್ಲಡೆ ಉಲ್ಲೇರು ಅಂಚಾದು ಪುನಗ ಮಸ್ತ್ ಕಷ್ಟೋಡು ಪುನಚಿನ ಅಕ್ಕಲಿಗೆ ಈ ಪೊರ್ತುಡು ಸ್ಪಂದನೆ ಕೊರಡು ಆ ಪೊರ್ತುಡು ಹರಿಶ್ಚಂದ್ರ ಕೊರಡು ಬಂದು ಕೇಳಿದ್ರೆ ಹರಿಶ್ಚಂದ್ರ ಬೇರೆ ಕುಡಂಜಿ ನಮ್ಮ ಭರತ್ ಉಳ್ಳಾಲ್ ಪಂಡಿತ್ ಬಂದುಲೆ ಇಂಕಲ ಅಲ್ಪ ಆರ್ಕೆಸ್ಟ್ರಾ ಅದು ಪುನಗ ತಬುಲ ಮಲ್ಲ ಆರ್ಟಿಸ್ಟ್ ಉಳ್ಳಾಲದ 31 ವರ್ಷ ಪ್ರಾಯ ಕತೆ 39 ಇಯರ್ಸ್ 31 ವರ್ಷ ಪ್ರಾಯ 2 ಜೋಕುಲು ಮಸ್ತ್ ಬಡತನ ಸೀಕಟ್ ಮುರಣಿ ಯಾರು ಕರಿದು ಪೋಯಿರಿ ಅಪ್ಪ ಒಂಜಿ ನಂದು ಮಸ್ತು ಭಂಗ ಬತ್ತಿಯರು ಪಾಪ ಇತ್ತೆಲ್ಲ ಕಷ್ಟೋಡಿಲ್ಲ 2 ಜೋಕುಲು ದಾಲಾಕ್ಲಿಗೆ ನನ್ನ ಕಷ್ಟ ನನ್ನ ಸ್ಪಂದಿಸಿನ ದಾಲಾಜಿ ಅಂಚ ಭರತ್ ಕುಮಾರ್ ಆರು ಬಾರಿ ಪುರ್ಲದ ಕಲಾವಿದಿ ತಪ್ಪಲ ಪಕ್ಕ ಕೊಲ್ಲಲು ಇಡ್ಲ ಬಾರಿ ಬಿಡ್ಸೇರು ಅರ್ನ ಪರವಾದ ಇರುತ್ತದೆ ಬೇರ್ಲ ರಂಜಿತ ಪಟ್ಟದು ಜಗನ್ ಪವರ್ ಬೇಕಲ್ಲ ಬೆರ್ನ ಧರ್ಮಪತ್ನಿ ಅದು ಇಲ್ಲೇರು ಬಂದುಲೆ ಬೇರೆ ಮಸ್ತ್ ಸ್ಪಂದನ ವ್ಯಕ್ತಿ ಬೇರೆಗಳ ಮಸ್ತ್ ಕಡೆಗೆ ಹೆಲ್ಪ್ ಮಲ್ಪೇರು ಇಂದೆಲ್ಲ ಬೇರೆ ಬಂದಿನಿ ಅರಗೊಂಜಿ ಹೆಲ್ಪ್ ಮಲ್ಪೊಳ್ಳೆ ಮುರನಿ ಕೇಂದಿತ್ತೇರು 5 ಬಕ್ಕ ಕೊರಗಜ್ಜನ ಮಲ್ಲ ಭಕ್ತಿಯರಾದು ರಂಜಿತಾ ಮೇಡಮ್ ಇರ್ಲ ಈ ಸ್ವೀಕಾರ ಆಡ್ಕೊಡು ಸಂತೋಷ್ ಉಳ್ಳಾಲ್ ಬರ್ತದೆ ಇಂಕಲ ಆಡಳಿತ ಮುಕ್ತಿ ಸೇರಿರು ಈ ಪನವನ್ನು ಕೊರಡು ವಿಶ್ವನಾಥ್ ತಲಪಾಡಿ ಬಲೆ ಮೋಹನ್ ದಾಸೇರು ನವೀನ್ ಅನ್ನೆ ಬಕ್ಕ ಜಗ್ಗನ್ನ ಒಟ್ಟಿಗೆ ಸೇರಿದುಕೊಳ್ಳೆ ನಮ್ಮ ಬಂದುಲೆ ಒಂಜಿ ಸಂಭ್ರಮಿಂಚಿನ ಕೇಂದ್ರ ಇಡೀ ಕುಟುಂಬ ಒಂದೊಂಜಿ ನಮ್ಮ ಅದೇ ಕೇಂದ್ರ
ಒಂಜಿ ಕೊರಗತನಿಯ ಸೇವಾ ಟ್ರಸ್ಟ್ ಪನ್ಪಿನ ನೀರಿನ ಕೂಡುಗಟ್ಟು ಪಾಡಾದು ನಮ್ಮ ಯಾ ನೇಪಲ್ ಒಂಜಿ ಪದ ಪಂಡ್ರೆ ಇವನಾರವ್ವ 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 ಇವನಮ್ಮವ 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 ಇವನಮ್ಮ ಮನೆ ಮಗನಯ್ಯ ಪನ್ಪಿನಚಿನ ಅನ್ನ ಬಸವಣ್ಣನ 16ನೇ ಶತಮಾನದು ಉದಿತು ಬತ್ತಿನಚಿನ ಮಹಾಮಲ್ಲ ಕ್ರಾಂತಿದ ಅರಿಕಾರೆ ಬಸವಣ್ಣನ ನುಟಿ ಬಂದುಲೆ ಐಟು ಕುಡೊಂಜಿಂಚಿನ ಕೇಂಡ ಇಂಥ ಈತ ಜನಕ್ಕೆ ನಮ್ಮಂಜಿ ಕಾರ್ಯಕ್ರಮ ಮಲ್ಪನಂಜಿ ನಮಕ್ ಯೋಗ ತೆಗೆದಿಲ್ಲತೆ ಇಂದೆಕ್ಕದಾದ ಪನ್ಪಿನ ಕೇಂಡ ಇದು ಭಾಗ್ಯ ಇದು ಭಾಗ್ಯ ಇದು ಭಾಗ್ಯವಯ್ಯ ಏಕೆಂಡ ಇಂಚಿನ ಭಾಗ್ಯ ನಮಕ್ ತಿಕ್ಕುನನ್ನೇ ಪುಣ್ಯ ಬಂದುಲೆ ಮದುಮೆದಿಲ್ಲಡ ಅದು ಪಡು ಅತಲ ಬರ್ತ್ಡೇದಿಲ್ಲಡ ಅದು ಪಡು ತಮ್ಮನದಿಲ್ಲಡ ಅದು ಪಡು ಮದಿರಿಂಗಿದಿಲ್ಲಡ ಅದು ಪಡು ಅಕ್ಕಲು ಏತು ನಮಕ್ ವನಸು ಬಲ ಸೇರಿ ಏತು ಉಂಡುದು ಬತ್ತ ಏತು ಗಟ್ಟಿಡು ತಿಂದುದು ಬತ್ತ ನಮಕ್ ಮುಖ್ಯ ಅವು ಉಂಡುದು ನಮ್ಮ ಇಲ್ಲಡೆ ಬತ್ತ ಅನ್ನಾಗ ಅಕ್ಕಲು ನಮಕ್ ಅವು ಕೊರಡುತ್ತನೋ ಕೊಡ್ತೇರು ಪನ್ಪಿನಂಚಿನ ಒಂದು ಪುಲ್ಲು ಒಂದು ಅಂಚತ್ತೊಂದು ಒಂದು ನಮ್ಮ ಕಷ್ಟ ಕಾಲಡು ಉಪ್ಪುನಂಚಿನ ಪೊರ್ತುಡು ನಮ್ಮ ಈ ಕೆಲಸ ಮಾಡಿದ ದೇವೇರ ಮೆಚ್ಚುನಂಚಿನ ಕೆಲಸ ಖಂಡಿತವಾದ ನಿಖಲ ಮಾತೆರ ಸಾಕಾರ ಉಪ್ಪಡು ಪನಂದು ಮಾತೆರೆಗಳ ಕುಡರ ಯಾನು ಉಡಲ್ದಿಂಜಿನ ಸುಲ್ಮೆ ಸಂದೇತ ಮಲ್ತೊಂದು ಸರ್ವೇ ಜನ ಸುಖಿನೋ ಬಂತು ಸರ್ವರ ಬಾಳು ಒಳಿತಾಗಲಿ ಬೆಳಕಾಗಲಿ ಶುಭವಾಗಲಿ ನಿಖಲ್ ಮಾತೆಲ್ಲ ಆರೋಗ್ಯದ ಅಂಚಿನ ಕಿಲೆಗೆ ಖಂಡಿತವಾದಲ್ಲ ಪರಮಾತ್ಮೆ ಕೊರಗಜ್ಜೆ ನಿಖಲೇನು ನಾಲಂಗ ಎಲ್ಪನರಬು ರಟ್ಟು ದೃಷ್ಟಿ ಪಂಪಿನಂಚಿನ ಆರೋಗ್ಯಡು ಎರ್ತೇಲ್ ಪಾಡ್ದು ಕೊಟ್ಟು ನಿಖಲು ಓ ವಿಚಾರ ವಿನ್ಯರ ವೈದ್ಯ ಬಂದಿನ ತೀರ್ಮಾನಡು ನಿಖಲು ಮಲ್ಪನ ಮರ್ದಡು ಅಕ್ಲು ಫಲಿಪಾದು ಎಡ್ಡ ರೀತಿಯ ಬೆಳಗಾದು ಕೊರಡು ಬಂದು ಕಾರ್ಯಕ್ರಮ ಅಂತಂದು ವಿಶೇಷವಾದ ಈ ಇಂಕ್ಲೆಗೆ ಈ ಒಂಜಿ ಸಭಾಂಗನ ಒದಗಿಸಿಕೊರ್ನಂಚಿನ ಬ್ರಹ್ಮಮುಖಿಯರ ಮಾಕಾಳಿ ಸ್ಥಾನದ ಮಾತ ಸರ್ವ ಪದಾಧಿಕಾರನ ಕಿಲೆಗಳ ಉಡಲ್ದಿಂಜಿನ ಸುಲ್ಮೆನ ಸಂದೇತ ಮಲ್ತೊಂದು ವಿಶೇಷವಾದ ಹೊಸ ಕುರಲ ಮೂಲಕ ಮಾಧ್ಯಮವನ್ನು ಬಿತ್ತರ ಮಲ್ಪನಂಚಿನ ಆಸಿಫ್ ಬೆರೆಗಳ ಸುಲ್ಮೆನ ಸಂದೇತ ಮಲ್ತೊಂದು ಈ ಪೊತ್ತೊಡು ಕುಡರ ಯಾನ ಕೊರಗಸನಿಯ ಸೇವಾ ಟ್ರಸ್ಟ್ನ ಪರವಾದ ಮಾತೆರೆಗಳ ಹೆಟ್ಟಾಬಾಡು ಸುಲ್ಮೆಲು ಥ್ಯಾಂಕ್ ಯು.